14 ವರ್ಷ ಸೌದಿ ಅರೇಬಿಯಾಡು ಲಕ್ಷಗಟ್ಟಲೆ ಬೆನೊಂದಿತ್ತಿನ ಚಿತ್ತನ ವ್ಯಕ್ತಿ ಕುಡ್ಲ ಬತ್ತದು ರೋಡ್ ಸೈಡ್ ಇಂಚ ಬೋರ್ಡ್ ಬತ್ತದು ಜನ ಜಾಗೃತಿನ ಪುಟ್ಟ ಒಂದುಲ್ಲೇರು ಗಾಡಿ ಇಡ್ಬೋದು ಪಕ್ಕಡೆ ಜನ ಉಂತಿಯರು ಒಂಜಿ ದಿನ ಒಂಜಿ ಇನ್ನೊಂದು ಉಂತುಗಾನ ಉಂತುನಾಗ ಜನಕ್ಕಳು ಒಂಜಿ ರೀತಿ ನಮ್ಮೂನೆ ಹಿಡಿದು ತೀರ ಶುರು ಅಂತೀರಿ ಬೇದಾದ ಹೊರಗೆ ಮರಲೆಲ್ಲಕ ಉಂತುದೇ ಎಂದು ಬಂದು ಒಂಜಿ ದಿನ ಉಂತಿಯ ನಾನು ಒಂದು ಬುಡ್ಪಿನ ಬಡ್ಚಿ ಒಂಜಿ ವಾರ ಆಂಡು ಒಂಜಿ ತಿಂಗೋಲ ಆಂಡು ಆತ ಬರ್ತನಾಗ ಏರು ಮಾತ ಒಬ್ಸರ್ವ್ ಮಂತೊಂದು ಬರ್ತಾರ ಈ ಪೂರ ತಂಬು ಕೊರೆ ಶುರು ಅಂತೀರಿ ತಂಬು ಕೊರಿಯರ ಸೆಲ್ಯೂಟ್ ಹಾಕ್ಯಾರ ಶುರು ಮಂತೀರಿ ಮತ್ತು ಪಾತ್ಯಾರ ಶುರು ಮಂತೀರಿ ಈ ಕಜಾವ್ ದಕ್ಕೂ ಒಂತೆ ಜನ ಬಟ್ ಕಜಾವದ ಬಗ್ಗೆ ನಿಜವಾದ ಪರಿಸರದ ಬಗ್ಗೆ ಪ್ರೀತಿ ದಿಪ್ಪನ ಮಸ್ತ್ ಜನಗಳಿರು ಅಲ್ಪಡ್ದು ಎಂಕುಲು 53 ಟನ್ ಕಜಾವದ ಇದೆ ಎಂಕುಲು ಅವು ಆ ನೇತ್ರಾವತಿದ ಆ ನೆತ್ತಿ ಇರ್ನಿರ್ಲಾಗ ಕಜಾವದ ಗಾಡಿ 10 ಜನ ಇರ್ದಾದ ಅನ್ಕೋರ್ ನಲ್ಲ ಬರ್ಪುಜಿ ನಿಕ್ಲ ಪಂಚಾಯತ್ ನಿಕ್ಲ ಗಿಲ್ಲ ಗಾಡಿ ಬರ್ಪುಜಿ ಅವಾಗ ಇರ್ದಾದ ಅನ್ಪರ್ ಇರಾಗ ಮಾಹಿತಿ ಉಪ್ಪಿತ್ತೆ ಪಡ್ದಾದ ಅನ್ಪರ್ ಇರು ಓಲಲ್ಲಿ ಗುಡ್ಡೆ ದಕ್ಕೊಡು ಅಥವಾ ನಾನು ಸುದ್ದೆ ಬರ್ನಾಗ ಅಲ್ಪ ಗುರುಪುರದ ಅಲ್ಪ ಸುದ್ದಕ್ಕೆ ದಕ್ಕೊಡು ಸಾಮಾನ್ಯ ಜನಕ್ಕೂ ಅಂದತೆ ಸಾಮಾನ್ಯ ಜನಕ್ಕೂ ಅನ್ಪರ್ ಸುದೆಂಡು ಅಲ್ಪ ದಕ್ಕದ ನಮ್ಮ ಜಾಲ್ಡು ಪೆರ ಬಲ್ಲಿದೆ ನಮ್ಗೆ ವಾಸನೆ ಹರ್ಕೊಂಡು ಅಷ್ಟು ಪುರಿ ಬರ್ಕೊಂಡು ಒಂದು ಮೀಲು ಬರ್ಕೊಂಡು ಒಂದು ಪೂರ ಸಸ್ತೆ ಹಾಕೊಂಡು ಆಡ ನಮ್ಮ ದಕ್ಕಿನ ಬೇತ ಕಜಾವ್ ಕೊನ ಗಾಡಿ ವಿನಿ ಬತ್ತನಾಂಡ ನಮ್ಮನೆ ಬಲ್ಲ ಕಜಾವ್ ದಕ್ಕಲು ಬತ್ತೀರ ಕಜಾವ್ ನಮ್ಮನೆ ನಮ್ಮನೆ ಕಜಾವ್ ದಕ್ಕಲು ಬಟ್ ನಮ್ಮದಾದ ಗೊತ್ತು ನಮ್ಮ ಮಕ್ಳೇನು ಕಜಾವ್ ದಕ್ಕಲು ಒಂದು ಬಂದು ಬಿಡಪ್ಪ ನಮ್ಮ ದಕ್ಕುವ ಬೊಕ್ಕ ನಮ್ಮ ನೇರ್ಪ ಕೃತಕ ಪಂಪಲ್ಡ್ ಕೃತಕ ನೆರೆ ಬರ್ಪುನು ನೆರೆ ಬರ್ರೆ ಕಾರಣ ಅದೇ ಒಂಜೊಂಜಿ ಡೈಪರ್ಸ್ ಜೋಕ್ಲಿ ಪಾಡ್ನ ಡೈಪರ್ಸ್ ಏತ್ ಪಡ್ವಿ ಒಂಜೊಂಜಿ ಪಂಚಾಯತ್ 200 kg 500 kg ಒಂಜಿ ದಿನಕ್ಕೆ ಡೈಪರ್ಸ್ ಬರ್ಪುನು ಆ ಡೈಪರ್ಸ್ ಅದ ನೀರು ಬೂರ್ ಲೆಕ್ಕನೆ ಮಲ್ಲಾಪು ನೀರು ಪೋಯ್ ಸಾತಿಗೆ ಓಲನ ತೋಡುಡು ಅವರ ಬ್ಲಾಕ್ ಆಂಡ ಇಡೀ ಬ್ಲಾಕ್ ಆದ್ ಹೋಪು ಅಲ್ಪ ಅಲ್ಪ ಬ್ಲಾಕ್ ಒಂದು ಗೊಲ್ಲ ಬರ್ರೆ ಶುರು ಹಾಕು ನಮ್ಮ ಅಕ್ಲೆಗೆ ನಮ್ಮ ಏರೆಗೆ ತಿಕ್ಕಿನಕ್ಲೆ ಪೂರ ನೀರು ಒಂದು ಅದೇ ಕಾರಣ ಅದು ಸರಿ ಅದೇ ಕಾರಣ ಕ್ಲೀನ್ ಮನ್ಪೋಡು ಒಂದು ಮನ್ಪೋಡು ಅಕ್ಲಲ್ಲಿ ಒಂಜಿ ಕರ್ತವ್ಯ ಅದಪ್ಪು ಅಣ್ಣದೇನು ಜನಕ್ಕೂ ದಕ್ಕಿನತ್ತೆ ಪೂರ ಬ್ಲಾಕ್ ಆಯ್ನಿಟ್ಟು ಅವು ಸಮಸ್ಯೆ ಕುಟುಂಬದ ಎಂಚ ಸಪೋರ್ಟ್ ಇಜಿ ಒಂಜಿ ಮಸ್ತ್ ಇಂಕ್ ಹೆಮ್ಮೆ ಅಂದ ಹಾಕೊಂಡು ದೇಪನ್ನ ಬಾಕಿದ ಬುಡಿದಿ ನಕ್ಲು ಆತ ಪನ್ ಗೊತ್ತಿಜಿ ದೇಪನ್ನಾಗ ಈ ರೀತಿ ಪೋನಾಗ ಟೈಮ್ ಕೊರಂದನಪ್ಪ ನೇರ್ಪೇರು ಜಾಲಿತ್ತೆ ಉಂತಿ ಜನ ಇಂದಕ್ಕೇನು ಇರ್ದ ನೀನು ಪೂತಿಜರ್ ಹುಷಾರಿಜ್ಜೇರಿ ಪೋಪರ ಇಂಚೆ ದಪನ್ನ ಅವೊಂಜಿ ಸಟ್ಟ ಅದು ಪೋತೀರಿ ಪುದರ್ಲ ಬಾರಿ ಕೈತಲೆ ಪ್ರಕೃತಿ ದೊಡ್ಡದಿನ ಪುದರ್ಲ ಇಂಚಿನ ಕೈ ತೊಚ್ಪದು ಹೋಪೇರಿ ಇಂಚಿನೇ ಮರಲ್ಲ ಪಣ ಅಕ್ಲೆ ಆಕ್ಷನ್ ಖಾಲಿ ಗಾಡಿ ಪೋನಾಗನೆ ಮ್ಯಾಗ್ ಮರಲಿಂದು ಬಂದು ಆಗ ಉಂತಿದಿನ ಮರಲಿಂದು ಬಂದ ಇಲ್ಲಡು ಪೋದು ಪನಾಡು 4 ಜನ ಕುಲ್ದು ಪುನಃ ಪನ್ಪೇರು ಅಲ್ಲಿ ಪರಂಗಿ ಬಿಟ್ಟಿದೆ ಇಲ್ಲಿ ಉಂಟುದೆ ಮರ ಆಗ ಮರಲಿಂದು ಪನ್ನಡಾಕುಲು ಏರು ಉಂತುದಿನ ಆಯಪ್ಪ ಚರ್ಚೆ ಮಾಡ್ತಾರೆ ಶುರು ದಾಯಿಗೆ ಉಂತುದಿನ ಅದೇ ಕಜ ದಕ್ಕು ಕುರ್ಚಿಗನು ಅಪ್ಪ ಕಜವುಲ ನಮ್ಮಲ್ಲಿ ದಕ್ಕುನ ಈ ರೀತಿ ಚರ್ಚೆನೇ ಬರೋಡು ಅಲ್ಲಿ ಪನ್ಪೇರು ಕಜವುಲ ಅಮ್ಮಲ್ಲಿ ದಕ್ಕುನ ಅಪ್ಪ ಗೈ ಬೇತರ ಒರಿಗೆ ಗೊತ್ತಿತ್ತಿನ ಪನ್ಪಿ ಅಂಚತ್ತು ಮರ ಗಾಡಿ ಬರ್ಪನತ್ತು ಗಾಡಿ ಕೊರ್ಲಿ ಈ ಚರ್ಚೆಯಲ್ಲೂ ಸ್ಟಾರ್ಟ್ ಆಗೋದು ಆ ಚರ್ಚೆನೇ ಸ್ಟಾರ್ಟ್ ಆಯ್ತು ಈಗ ಓಡೋದು ಪದಲ್ಲ ಚಾನ್ಸಸ್ ನಿಕ್ಲು ಚರ್ಚೆ ಅನ್ಪಲಿ ಎನ್ನ ವಿಷಯದ ಬಗ್ಗೆ ತೊಂದರೆ ಮರಲಿಂದ ಚರ್ಚೆ ಮಾಡ್ಲಿ ಬಟ್ ಐಕೊಂಜಿ ಬಿವರ ಅಲ್ಪನೇ ಹಾಕ್ಲಿ ಗುತ್ತರತೆ ಕೊಂದು ಬರ್ಪನ ಅಲ್ಪ ಅಂಚನೇ ಬದಲಾವಣೆ ಒಂದು ಹೋತಿ ನಿತ್ಯ ನಮಸ್ಕಾರ ಮಾತಿರೆಗ್ಲ ಸೊಲ್ಮೆ ಒಂದು ಚಿತ್ರ ಮಾತ ತುಳುವೆರೆಗ್ಲ ಉಡಲದಿಂಜಿನ ಸೊಲ್ಮೆನ ಸಂದಾಯ್ತು ಮಂತದ್ದು ನಮ್ಮ ತುಳುವ ನಾಡದ ಆಚಾರ ವಿಚಾರಗಳು ಅತ್ತನ್ನಾಂಡ ನಮ್ಮ ತುಳುವೆ ದಾದನಲ ಸಾಧನೆ ಮಲ್ತಿತ್ತನ್ನಾಂಡ ಆ ಸಾಧಕನಿಡೀ ಲೋಕೋಗು ಪಟ್ಟು ನೋಡುವ ಚಿತ್ರನ ಎಲ್ಲೇ ಕನೂನು ಕಟ್ಟೊಂದು ಶುರು ಮಾಡಿನ ಚಿತ್ರನ ಎಲ್ಲೇ ಚಾನಲ್ ಅವು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದ ಸರ್ವ ಧರ್ಮದ ತುಳುವೆರಲ್ಲ ಎಂಕಲ್ನ ಪ್ರತಿಯೊಂದು ಎಪಿಸೋಡ್ ತೂದು ಎಂಕ್ಲೆಗೆ ಮೆಸೇಜ್ ಆವಡತ್ತ ನಾನು ಕಾಲ್ ಆವಾಡು ಆ ಪಾತಿರೊಂದುಲ್ಲೇರು ಬಾರಿ ಶೋಕದ ಎಪಿಸೋಡ್ ಬರೋದುಂಡು ಬಾರಿ ಎಡ್ಡೆ ಪ್ರಯತ್ನ ಬಂದು ಐತಾದ ಮೀತಿಂಗ್ಲಿ ಬೇತೋಗಲೆಚ್ಚಿ ಅಂಚಾದ ನಿಕಲ್ನ ಎಡ್ಡೆ ಪಾತಿರನೇ ಸೊಲ್ಮೆದ ಈತ ಯಶಸ್ಸಿಗೆ ಕಾರಣ ಆತನ ಬಂಡ್ಲ ತಪ್ಪ ಬಂದು ಅಂಚಾದ ಇನಿ ಸೊಲ್ಮೆ ಕೆಮರದೊಟ್ಟಿಗೆ ಪರಿಂಜಿ ವ್ಯಕ್ತಿನ ನಿಕ್ಲೆ ಪರಿಚಯ ಮಲ್ಪೊಡು ಮುಂಚಿತನ ಆಸೆ ಅಂಗಲಪ್ಪು ಬಹುಶಃ ಹೆಂಕುಲ ಬಾರಿ ಆತ ದುಂಬೆ ಮೆರನಂಜಿ ಪ್ಲ್ಯಾನ್ ಪಾಡ್ದಿತ್ತ ಮೆರನಂಜಿ ತೊಚ್ಪೋಡು ಮೆರನಂಜಿ ನಿಸ್ವಾರ್ಥ ಸೇವೆದ ಬಗ್ಗೆ ಮಾತ ತುಳುವೆರೆಗ್ಲ ಪರಿಚಯ ಮಲ್ಪೊಡು ಬಂದು ಒಂದು ಬೇತೆ ಇರ್ಲತ್ತು ಕೈಟೊಂಜಿ ಬೋರ್ಡ್ ಬದಂದು ಇರ್ತವೆ ರಸ್ತೆ ಬದಿ ಕಸೆ ಎಸೆಯಬೇಡಿ ಬಂದು ನಮ್ಮ ನೇತ್ರಾವತಿ ಬ್ರಿಡ್ಜ್ ದಲ್ಪ ಅತ್ತನಾಡ ಪರಂಗಿಬೇಟೆ ದಲ್ಪ ಅಡ್ಯಾರ್ ದಲ್ಪ ಮಾತ ಕಾಂಡದ ಪೊರ್ತುಗು ಈ ಮೋನೇನಿ ಈ ಬೋರ್ಡು ನಿಕಲು ತಗೊಂಡು ಉಪ್ಪುವಾರ್ ಬೇತೆ ಇರ್ಲತ್ತು ಶ್ರೀಯುತ ನಾಗರಾಜ್ ಬಜಾಲ್ ಪರಿಸರ ಪ್ರೇಮಿ ಪ್ರಕೃತಿಗ್ಲ ನಾಗನ್ನಗ್ಲ ಬರೀ ಅವಿನಾಭಾವ ಸಂಬಂಧ ಮಾಡತಪ್ಪ ನಾಗನ್ನ ಸುರೂಕಾದ ನಮಸ್ಕಾರ ನಾಗನ್ನ ಇರೆಗೆ ನಮಸ್ತೆ ಆಯ್ತು ಒಟ್ಟಿಗಿರ್ನ ನಿಸ್ವಾರ್ಥ ಸೇವೆಗೆ ಭಾರಿ ಮಲ್ಲ ನಮಸ್ಕಾರ ಥ್ಯಾಂಕ್ ಯು ಸರ್ ದೇವನ್ನಗ ಎಂಕುಲ್ಲ ಹುಂಜಾತೆ ಆ ಇರ್ನ ಫೇಸ್ಬುಕ್ ದ ಪ್ರೊಫೈಲ್ ಆದುಪ್ಪು ಅತ್ತನ್ನಾಂಡ ಕೆಲವಾತು ಮೀಡಿಯಾಡ ಆದುಪ್ಪು ಇನ್ಸ್ಟಾಗ್ರಾಮ್ ಆಡುಪ್ಪು ಇರ್ನ ಅವಂಜಿ ಬೇಲದ ಬಗ್ಗೆ ಹೆಂಗೆ ಪಾತಿರೊಂದಿತ್ತ ಅತ್ತನ್ನಾಂಡ ಕೇಳೊಂದಿತ್ತ ಎಂಕ್ಲೆಗ್ಲ ಅವನಿತ್ತು ಈ ಜನಗೆ ದಾಯ ಮಾರ ಬೋಡು ಈತು ಸಾರಗಟ್ಲೆ ಕುಡ್ಲಾಡ ಜನ ಕುಡ್ಲೇರಿ ಏನು ಒರೀ ದಾದವನ್ ಹೋರಾಟ ಅಂದು
ಅಂಡ ಎಂಕ್ಲೆ ಬೊಕ್ಕ ಗೊತ್ತಾಯಿನಿ ಆಯ್ತಾ ಪ್ರತಿಫಲ ಇತ್ತೆ ತಿಕ್ಕಿಚಿಂಡಲ ತುಂಬ ದಿನಕನ ತಿಕ್ಕು ಖಂಡಿತ ಖಂಡಿತ ಹೌದ ತಿಕ್ಕು ಈರು ಮಾತ್ರ ಅಂದತ್ತು ಸೊ ಅಲ್ಪ ಉಂತುನಾಗ ಪ್ರತಿ ಊರಿಲೆ ನಾನು ತೂದು ಪರಂದಿತ್ತೇರಿ ಆಗ ಮರಲು ಮಾರೆ ಅಂದು ಬಂದು ಅದು ಈ ರಾತ್ರಿ ಕಪ್ಪುಲ್ಯ ಕಾಂಡೆ ಬತ್ತದು ಉಂತು ಇರತ್ತಂದು ವೇರ್ಲ ಬಡ್ಚಿ ಎನ್ನ ಬುಡಿದಿ ಪ್ರಕೃತಿ ಏನು ಬುಡಿದಿ ಸೊ ಅಲ್ಲ ಪನೊಂದಿತ್ತಲ್ಲ ಕಾಂಡೆ ಲೆಕ್ಕದ ಪನೊಂದಿತ್ತಲ್ಲಿ ಒಂದು ಅತಿ ಇರಿಗೆ ಮರಲೆತ್ತಿ ಇರು ಜಪ್ಪು ನೀರ್ದು ಮನ್ಪೆ ಜಪ್ಪೆರಪ್ಜಿರ್ಲ ತೂಂಡ ತೆಲಿಪಿರು ಮರಲಿಂದ ಪನ್ನಿರು ಒಂದು ಇರು ಜಪ್ಪುಲೆ ಅಂತೀರು ಆಂಡಲದಾದ ಎಂಕ್ಲು ಲಕ್ಕದು ಪೋಂದಿತ್ತೆ ಅನ್ನದ ಪನ್ನಾಗ ಇರು ನಾ ಸುರೂಕ್ ಎಂಕ್ಲು ಸ್ಟಾರ್ಟ್ ಮಾಡ್ಬನಾಗ ಈ ನೇತ್ರಾವತಿ ಸೇತುದಲ್ಪ ಅಲ್ಪ ಎಂಕ್ಲು ಹಸಿರುದಲ ತಯಾನ ಅಪ್ಪಗ ಸೇರಿದಿನ ಹತ್ರ ಹಸಿರುದಲ್ ತಟ್ಟು ಪೋನಾಗ ಅಲ್ಪ ರೋಡ್ ಸೈಡು ಫುಲ್ಲು ಕಜವಪ್ಪು ಇವತ್ತು ರಾಶಿ ಕಜವನ್ನು ಪನ್ನಾಗ ಹೊರ ಕಾರ್ಪೊರೇಷನ್ ಫೋನ್ ಮಂತ ಕ್ಲೀನ್ ಮಂತಿತ್ತೇರು ಎಂಕ್ಲ ಬಾರಿ ಖುಷಿ ಒಂಜಿ ಕ್ಲೀನ್ ಆಡತ್ತ ನನ್ನದಲ್ಲ ತೊಂದರೆ ಜತ ಅಂತ ಒಂಜು ವಾರ ತೂನಾಗ ಅತೇ ಕಜ ಉಪ್ಪಿರ ಅಲ್ಪ ಒಂದು ಆತನ ಸೊ ನೇತದ ಬ್ರಿಡ್ಜ್ ಅಲ್ಪ ಸೊ ಕಜವ್ ಅಲ್ಪ ಫುಲ್ಲು ರಾಶಿ ಬರೋ ಒಂಜು ವಾರಡನೆ ಆತು ಬರ್ತನಾಗ ನಿಕ್ ದಾದಾಲ ಮನ್ಪುಡು ಬಂದು ಎಂಕ್ಲು ಒಂಜಿ ಅಭಿಯಾನ ಸ್ಟಾರ್ಟ್ ಮಂತಪ್ಪ ಎಂಕ್ಲು ನಮ್ಮ ನೇತ್ರಾವತಿ ನಮ್ಮ ಜವಾಬ್ದಾರಿ ಅಂತ ಒಂದು ಅಭಿಯಾನ ಅಂಚ ಒಂಜು ವಾರದಾದ ಮಂತ ಎಂಕ್ಲನ ಫ್ಯಾಮಿಲಿ ಅಕ್ಲಿನ ಮಕ್ಳಿನ ಪೂರ ಬತ್ತು ಬೋರ್ಡ್ ಪತ್ತು ಉಂತುದೆ ಎಂಕ್ಲು ಒಂಜಿ ವಾರ ಉಂತುದ ಉಂತುನಾಗ ಅಲ್ಪದ ಕಾಂಡ 5 ಗಂಟೆ ಪೋಪಿನ ಟಾರ್ಚ್ ಬತ್ತು ಮೊಬೈಲ್ದ ಟಾರ್ಚ್ ಉಂತು ಒಂದಿತ್ತೆ ಎಂಕುಲು 5 ಗಂಟೆನಾಗ ಪೂರ ಅಂಚಪಗ ಈ ಮುಕುಲು ನಮ್ಮ ಅಪಗ ಉಳ್ಳಲದ ಕಮಿಷನರ್ ರಾಯಪ್ಪ ಬಂದಿತ್ತೇರು ಆರು ತೂದು ಉಂತುನ ತೂದರೆಗೆ ಬೇಜಾರಾದಾರ ಕುಡ್ಸು ಕುಡ್ದಿತ್ತೇರು ಎಂಕ್ಲೆ ಪೂರ ಅಲ್ತಕ್ಕಂಥದ್ದು ಚಾರಡೆ ಎಂಕ್ಲು ಪೂರ ಕುಲ್ದಿತ್ತ ರೋಡ್ ಸೈಡ್ ಕುಲೊಂದು ಮಾತಿರ್ಲ ಮರ್ಲಂದು ಅಂದ್ರೆ ಒಂಜಿ ದಿನನಾಗ ಏನದಿತ್ತೇರು ಮೆಕ್ಲು ಒಂಜಿ ದಿನ ಉಪ್ಪೇರು ಬಂದು ಕಜ ಪತ್ತೊಂದು ಪೋಪಿನಕು ತೂದು ಎಂಗ್ಲಿನ ತೂದು ಪೋಂದಿತ್ತೇರು ದಕ್ಕೊಂದಿಜ್ಜಾನ ನೆಕ್ಸ್ಟ್ ದಿನ ಪುನಃ ಅಕ್ಲೆಗೆ ಎಂಗ್ಲು ತೂನಾಗ ತೆಲ್ತೊಂದು ಸರ್ ಅಕ್ಲೆ ರಿಕ್ವೆಸ್ಟ್ ಬಂದಂತ ಕಜ ದಕ್ಕು ಕೊಡ್ಚಿಂದು ಪನ್ಪನ್ ಐದು ದುಂಬ್ಯಾನ ಒಂಜಿ 2 ವಾರ 3 ವಾರ ಅಲ್ಪ ಒಬ್ಸರ್ವ್ ಬಂದಂತೆ ಆ ಟೈಮ್ ಕಜ ಬೂರ್ನು ಪಂದು ದಯಮನ ಜಾಸ್ತಿ ಕಜ ಬರ್ಪಿನ 5 ಗಂಟೆ ಇರ್ದು 9 ಗಂಟೆ ಡ್ಯೂಟಿ ಹೋಪಿನ ಟೈಮ್ ಬೂರೊಂದಿತ್ತೇನೆ ನಮ್ಮನಕ್ಕೆ ಬರೋದು ಕೊರ್ಪೇರು ಗಾಡಿ ಉಪ್ಪುನ ಅಂಚೆ ದಕ್ಕೊಂದಿತ್ತೇರು ಅಂಚ ಉಂತೊಂದಿತ್ತ ಅಂಚ ಒಂಜು ವಾರ ಉಂತೇರು ಬಾಕಿ ಬಾಕಿ ದಕ್ಲಿ ನಮ್ಮ ಏಜ್ ಜನ ಉಂತಾರೆ ಎದ್ದಿನ ಉಂತಾರೆ ಅಪ್ಪ ಒಂಜು ವಾರ ಉಂತಾಯಿ ಬಕ್ಕ ಕಜ ಕಮ್ಮಿ ಅಂಡಲ್ಪ ಕ್ಲೀನ್ ಪೂರ ಆದಿತ್ತೇನು ಕ್ಲೀನ್ ಮಂತಿತ್ತೇರು ಕಜ ಅಣ್ಣ ನಾನು ಮನದಾನಿ ಸೋಮಾರ್ದಾನಿ ಪಿರ ಐತಾರ್ದಾನು ಉಂತಿಚ್ಚಿರಿ ಸೋಮಾರ್ದಾನಿ ಪೋನ ಒಂಜಿ ರಡ್ಡು ಕಟ್ಟ ಬೂರ್ದಿನಲ್ಪ ಅಪ್ಪ ಅವೇ ಪ್ಲೇಸ್ ರೀ ಅಪ್ಪಗೆ ಹೆಂಗೆ ಇಜ್ಜಿಂದು ಇಂಚೆನೆ ಅಂಡ ನಾನು ಜನಕ್ಲೆಗೆ ಮರತು ಪೋಪುಂಡು ತೂಕ್ಯಾನು ಬೋರ್ಡ್ ಎಂತ ಗಾಡಿ ಇಡಿತ್ತಾನ ಅಪ್ಪಗ ಗಾಡಿ ಇಡ್ಬೋದು ಪಕ್ಕಡೆ ಜನ ಉಂತಿಯಾನು ಒಂಜಿ ದಿನ ಉಂತಿ ಇನ್ನೊಂಜಿ ಉಂತುಗಾನ್ ಉಂತುನಾಗ ಜನಕ್ಕಳು ಒಂಜಿ ರೀತಿ ನಮ್ಮೂನೆ ಇಡು ತೂಯರ ಸುರು ಅಂತೀರಿ ಬೇದಾದ ಒರಿಯ ಮರಲೆಲ್ಲಕ ಉಂತುದೆ ಎಂದು ಬಂದು ಒಂಜಿ ದಿನ ಉಂತಿಯ ನಾನು ಒಂದು ಬುಡುಪಿನ ಬಡ್ಚಿ ಒಂಜಿ ವಾರ ಆಂಡು ಒಂಜಿ ತಿಂಗೋಲ ಆಂಡು ಆತು ಬರ್ತನಾಗ ಏರು ಮಾತ ಒಬ್ಸರ್ವ್ ಮಂತೊಂದು ಬರ್ತಾರ ಈ ಪೂರ ತಂಬು ಕೊರೆ ಸುರು ಅಂತೀರಿ ತಂಬು ಕೊರಿಯರ ಸೆಲ್ಯೂಟ್ ಹಾಕ್ಯಾರ ಸುರು ಮಂತೀರು ಬತ್ತು ಪಾತ್ಯಾರ ಸುರು ಮಂತೀರು ಒಂಜಿ 10 ಜನ ಡಿಸ್ಕಷನ್ ಮಂತಾರ ಸುರು ಮಂತಾರೆ ಸರಿ ಎಂಕ್ಲು ಕಜ ಒಂದು ಆದ ಮನ್ಪೋಡು ಕಜ ಓಲ್ ಪಾಡೋಡು ತೆನಿಕುಲು ಪನ್ಪಿನ ಸರಿ ಎಂಕ್ಲೆ ಗೊತ್ತೋಪುಂಡು ಬಟ್ ಎಂಕ್ಲು ಓಲ್ ಪಾಡೋಡು ಅಪ್ಪಗೆ ಎಂಕ್ಲೆಗೆ ಒಂಜಿ ಅಂದ ಜನ ಎಂಕ್ಲ ಇಜ್ಜಿಂದು ಒಂಜಿ ವ್ಯವಸ್ಥೆದ ಸಮಸ್ಯೆಲು ಉಂಡು ಜನಕ್ಕಳು ಕಜ ದಕ್ಕುನ ಸರಿ ತಪ್ಪತ್ತು ದಯವಿನ ತಪ್ಪುಂದೆ ಪನ್ಕ ನಮ್ಮ ಕಜ ದಕ್ಕುನ ಬಟ್ ಅಕ್ಲೆ ಮಾಹಿತಿ ಕೊರೋಲಿ ಅಣ್ಣ ವ್ಯವಸ್ಥೆಗೆ ಇಜ್ಜಿ ಅಪ್ಪಗ ದಾದಪ್ಪನ ಇಡೀ ಕಜವನ್ನು ಪೂರ ಒಟ್ಟಾರೆ ದಕ್ಕೊಂದುಲ್ಲೇರು ಬಟ್ ಅವು ಮಸ್ತ್ ಸಮಸ್ಯೆ ಅವನು ನಮ್ಮ ಇಟ್ಟು ಇರು ನೇತ್ರಾವತಿ ಉಂತುದು ಯಾನಿತ್ತೊಂಜಿ 3 ವರ್ಷ ಕೊರೋನಾ ಹಿಡಿದು ದುಂಬು ಉಂತುದೇನು ಸೆಕೆಂಡ್ ವೇ ಕೊರೋನಾ ಬರ್ಪಿನ ಹಿಡಿದು ಉಂತುದಿತ್ತೇನೆ ಅಲ್ಪ ಉಂತುದು ಪುನಾಗ ಜನಕ್ಕಳು ನೋಡಿ ಎಂಕ್ ಬಕ್ಕೊಂಜಿ ಪೋಡಿಗೆ ಎತ್ತನ ಅಲ್ಪ ಎತ್ತೆ ನನ್ನ ಪಾಡಿರನ್ ಬಟ್ ಒಂಜಿ 3 ವರ್ಷ 4 ವರ್ಷ ಆಂಡು ಇತ್ತೆಗ್ಲ ಪೋಣೆಗೆ ಎಂಕೊಂಜಿ ಖುಷಿ ಉಂಡು ಆ ಜಾಗೆಡ್ ದಯಪಂಡ ಯಾನು ಉಂತಿದಿನ ಜಾಗೆಡ್ ಇತ್ತೆಗ್ಲ ಒಂಜಿ 25% ಕಜ ಬೂರು ಅವು ನಿಜವಾದ ಒಂಜಿ ಖುಷಿತ ವಿಚಾರ ಬಕ್ಕೊಂಜಿ ಆತದಾದ ಖುಷಿ ಪನ್ನಾಗ ಆ ಟೈಮ್ ಇಡು ಅಪ್ಪಗ ಯಾನು ಎಂಕ್ಲೊಂಜಿ 2 ಜನ ಇತ್ತೀನಿ ಬಸ್ ಇರೋದಲ್ಲಿ ತಂದಿಟ್ಟು ಖಾಲಿ ಸೋಷಿಯಲ್ ಮೀಡಿಯಾಡ್ ಬಂದಿತ್ತೀನಿ ಎಂಕ್ಲೊಂಜಿ ಕ್ಲೀನ್ ಅಪ್ ಡ್ರೈವ್ ಮನ್ಪಾನ್ ಒಂಜಿ ಕ್ಲೀನ್ ಅಲ್ಪ ಮನ್ಪೋಡು ಪಂದು ಅಪ್ಪ ಹಸಿರುದಲ್ಲ ಎಂಕ್ಲು ಒಟ್ಟಿಗೆ ಸೇರಿ ಹಸಿರುದಲ್ಲ ತನ್ನ ಇಟ್ಟಿತ್ತೆ ಅಂಚೆ ಎಂಕ್ಲು ಹಸಿರುದಲ್ಲ ಎಕ್ಕಡು ಮನ್ಪುನಾಗ ಇರು ಯಾನೆ ಬಿಲೀವ್ ಮಂದಿಜಿ ಯಾನೊಂಜಿ ಖಾಲಿ LSS ಕಾಲೇಜ್ದ ಒಂಜಿ 25-30 ಜೋಕ್ಲೆ ಪಂದಿತ್ತೆ ಒಂಜಿ ಬಲ್ಲಿ ನಮ್ಮ ಕ್ಲೀನ್ ಮನ್ಪುಗ ಬೊಕ್ಕ ಸೋಷಿಯಲ್ ಮೀಡಿಯಾಡ್ ಪಾಡ್ದಿತ್ತೆ ಎಂಕೆ ಗೊತ್ತಿಜ್ಜಿ ಸುಮಾರು ಒಂಜಿ 200-300 ಜನ ಬೈದೇರು ಬೇತೆ ಸಂಘ ಸಂಸ್ಥೆದಕ್ಲು ಡಾಕ್ಟರ್ಸ್ನಕ್ಲು ಇಂಜಿನಿಯರ್ಸ್ನಕ್ಲು ಅಕ್ಲು ಪೂರ ಬೈದೇರು ಅಪ್ಪಗೆ ಹೆಂಗೆ ಕೊಂಚ ಅಂದಾಜ ಅಂಡ್ ದಯಪನ ಕಜೋ ದಕ್ಕುನು ಖಾಲಿ ಒಂದೇ ಜನ ಸೀಮಿತ ಜನಕ್ಲು ಈ ಕಜವ್ ದಕ್ಕುನು ಒಂದೇ ಜನ ಬಟ್ ಕಜೋದ ಬಗ್ಗೆ ನಿಜವಾದ ಪರಿಸರದ ಬಗ್ಗೆ ಪ್ರೀತಿ ದಿಪ್ಪಿನಕ್ಲು ಮಸ್ತ್ ಜನ ಉಳ್ಳೇರು ಅಲ್ಪಡ್ದು ಎಂಕುಲು 53 ಟನ್ ಕಜೋದೇ ಇದೆ ಎಂಕುಲು ಅವು ಆ ನೇತ್ರಾವತಿದ ಆ ನೆಟ್ಟಿತ್ತು ನಾವು ಅವಳ ವೀಡಿಯೋ ನೀರಿಗೆ ಬರ್ತನ ಬೊಕ್ಕ ತೂಪ್ಲೆ ಇಡೀ ನಿತ್ತಿರ್ದು ನೇಟು ಒಯ್ತು ದಕ್ಕುನ ಓ ಪಡ ಬಲೆ ಪಾಡ್ದು ಬಲೆಟ್ ಒಯ್ತೊಂದು ಎಂಕುಲು ಒಂದು ಮಂತಿ ಬೇತೆ ಸಂಘ ಸಂಸ್ಥೆದಕ್ಕಲು ಮಸ್ತ್ ಸಂಘ ಸಂಸ್ಥೆದಕ್ಕಲು ಅಪ್ಪಗೆ ಹೆಂಗೆ ಸಪೋರ್ಟ್ ನಿಜವಾದ ಪನ್ಪಿ ಯಾನಿ ಏರಿಲ್ಲ ಗೊತ್ತಿಜಾಕ್ಲಿಗೆ ಆ ಟೈಮ್ ದಯಪನ್ನಗೆ ಏನು ಬಂದಿತ್ತು ಎಂಕಲ್ ಅಂದಿಟ್ಟು ಓವೇ ರೀತಿ ಭಾಷಣ ಇಜ್ಜಿ ಓವೇ ರೀತಿ ಗೆಸ್ಟ್ ಇಜ್ಜೇರು ಓ ರೀತಿ ಉದ್ಘಾಟನೆ ಇಜ್ಜಿ ಸಮಾರೋಪ ಇಜ್ಜಿ ದಾಲೆಜ್ಜಿ ಆಜಿ ಗಂಟೆಗೆ ಯಾನ್ ಕಜೋ ಪೇಜ್ ಒಂದು ಏರು ಬತ್ತಿಜಿಂಡಲ್ಲ ನಿಕ್ಕಲು ಬತ್ತು ಕೈ ಜೋಡಿಸಲ್ಲ ಆತೀನಿ ಬತ್ತೇರು ಕಜೋ ಪೇಜ್ಜೇರು ಒಯ್ತೇರು ಪೋಯರು ಏರು ಉಂಡು ಉಪ್ಪುಂಡು ಕಾಂಡ ಹಿಡಿದು ಪಕ್ಕ ಡ್ಯೂಟಿ ಹೋಪಿ ನಾನು ಏನು 1 ಗಂಟೆ ಮುಟ್ಟು ಅಲ್ಪ ಉಂತುವೆ 1 ಮನೆ ಮುಟ್ಟ ಬರ್ಸ ಬರಡು ಉಂದು ಬರಡು ಉಂತುದುಪ್ಪೆ ಅಲ್ಲಿ ತಿರ್ದು ಬೊಕ್ಕ ಡ್ಯೂಟಿಗೆ ಹೋಗ್ಯಾನು ಡ್ಯೂಟಿಗೆ ಹೋದು ಬೊಕ್ಕ ಆತೆ ಬೈಯನಾಗ ಪಿರ ಕಾಂಡನಾಗ ಪಿರಲಕ್ಕದು ಬರ್ಪೇನೆ
ಬರೋರ ಮಂಡೆ ಚಾಪುನ್ ಕಾರ್ ಬೇನೆ ಹಾಪುಂಡು ಆತ ಹೊರ್ತು ಉಂತುನಾಗ ಕಾರ್ ಕುತ್ತೆರ ಶುರು ಆಪುನ್ ಕಾರ್ ಆಲ್ರೆಡಿ ಆಪ್ರೇಷನ್ ಆತನು ಮೂಜಿ ಸ್ಕ್ರೂ ಪಾಡ್ದನು ಕಾರ್ಗೆ ಬಿರಿಲ್ ಆಪ್ರೇಷನ್ ಆತನ ಬಟ್ ಆಂಡಲ್ ಒಂಜಿ ದಾದ ಗೊತ್ತುಂಡು ಜನಕ್ಕುಲ್ಲ ರೆಸ್ಪಾನ್ಸ್ ಕೊರ್ನ ಖುಷಿ ಆಪುನ್ ಇರಾಗ ಕೆಲಸ ಸ್ಫೂರ್ತಿ ಬಂದ್ಪತೆ ಇರಾಗ ಅಂಚೆ ಉಂತುರಾಗ ಜನಕ್ಕುಲ್ಲ ಒಂಜಿ ರೆಸ್ಪಾನ್ಸ್ ಎಡ್ಡಪ್ಪುಂಡು ಬಕ್ಕ ಆ ಕಜೋದ ಬಗ್ಗೆ ಕೆಲ ಜನ ಮಾಹಿತಿ ಕೇನೊಂದು ಉಪ್ಪೇರು ಇಂಕ್ಲೆ ಬರ್ತದೆ ಅಂದೆ ಸರ್ ಎಂಚಿನ ದಾದ ಮನ್ಪುಡು ಬಂದು ಬಟ್ ಜನಕ್ಲಿಗೆ ನನಗ್ಲ ಹೆಚ್ಚಿನಕ್ಲಿಗೆ ನಿತ್ತ ಬಗ್ಗೆ ಅರಿವು ಬೈಜಿನಲ್ಲ ದಂಡ ಕಜೋದ ಬಗ್ಗೆ ಮಾಹಿತಿ ಇತ್ತನಲ್ಲ ಅವನು ಪಾಲಿಸಾರ ಹಾಕಲು ರೆಡಿ ಇದ್ದೇರು ಕಜವನ್ನು ದಕ್ಕದು ಬಿಡ್ಪೇರು ಬಟ್ ಅವು ಕಜವು ದಾದ ಹಾಪುಂಡು ನೀರಿಗೆ ಪೋಡ ದಾದ ಹಾಪುಂಡು ಪೊತ್ತಾಣ ದಾದ ಹಾಪುಂಡು ಭೂಮಿಗೆ ಬೂರ್ನೆ ತಪ್ಪಾಯಿ ಉಂಡು ಬಂದು ಗೊತ್ತೇ ಅಪ್ಪ ಜನಕ್ಕೂ ದಾದ ಅನ್ಪೇರು ಮಿಕ್ಸ್ ಮಂತೀರು ದಕ್ಕೇರಿ ಎಂಕ್ಲ ಬೆಲೆ ಸ್ವಚ್ಛ ಎನ್ನ ಇಲ್ಲಿ ಸ್ವಚ್ಛ ಅಂಡ ಯಾವತ್ತೆ ಕರೆಕ್ಟ್ ಪರಿಸರ ಸ್ವಚ್ಛ ನಮಗೆ ಮಾಹಿತಿ ಕೊರಪುನಕ್ಕೂ ಪ್ರತಿ ಒಂಜಿ ಭಾಷೆ ನಡುಪೇರು ಪ್ರತಿ ಮೆತಿಕೆ ಡುಪ್ಪೇರು ಅಣ್ಣ ಕಾರ್ಯರೂಪ ಕನಪುನಕ್ಕೂ ಭಾರಿ ಕಮ್ಮಿ ತೋಜು ಅವೇ ಮಲ್ಲ ಸಮಸ್ಯೆ ಆಯ್ತು ನಾವೇ ನಂಗಿತ ಪ್ರತಿ ಒಂಜಿ ರಾತೆ ಮಾಹಿತಿ ಕೊರ್ರೆಗೆ ಐಸಿನ ಅನ್ಪ ನಮ್ಮ ಪ್ರತಿ ಒಂಜಿ ಜನಕ್ಲಿಗೆ ಮಾಹಿತಿ ಕೊರಪ ನಮ್ಮ ಇತ ಪನ್ಪ ಫಾರ್ ಎಕ್ಸಾಂಪಲ್ ಕಜವನ್ನು ವಿಂಗಡಿಸಲೇ ಹಸಿ ಕಸ ಬೇರೆ ಒಣ ಕಸ ಬೇರೆ ಬೇಡವಾದ ಕಸ ಅಪಾಯಕಾರಿ ಕಸ ಅಂತ ಸರಿ ಮೂಜಿ ರೀತಿಲ್ಲ ಬರೀಗಿರಿಗೆ ಇಲ್ಲದಕ್ಲೆ ಗೊತ್ತುಂಡು ವಿಂಗಡಣೆ ಮನ್ಪುಡು ನಾನು ವಿಂಗಡಣೆ ಮಂತಿರಕುಲ್ ವಿಂಗಡಣೆ ಮಂತಿ ಬಕ್ಕದಾದ ಅನ್ಪೋಡು ಒಂಜ ಇಲ್ಲ ಬಾಕಿಲಿಗೆ ಗಾಡಿ ಬರೋಡು ಗಾಡಿ ದಾಕಲು ಅಂಚೆನೆ ಕಜವನ್ನು ಕೊನೋಡು ಅಪ್ಪಗಾಕ್ಲಿಗೆ ವಿಶ್ವಾಸ ಬರ್ಪುನು ಅಂದು ಕಜವು ಕರೆಯದು ಪೋಪುನು ಕೆಲವು ಸರ್ ತಪ್ಪುಂದಾದಪ್ಪ ಗಾಡಿ ದಾಕಲು ಮಿಕ್ಸ್ ಮಂತ ಕೊನಪೇರು ಮುಕುಲ್ ಬೇತೆ ಮನ್ಪೇರು ಅಕುಲು ಮಿಕ್ಸ್ ಮಂತ ಕೊನಪೇರು ಇವನ್ ಕಾರ್ಪೊರೇಷನ್ ಕಿಲೋಮೀಟರ್ ಅಂಚೆನೆ ಒಂದುಂಡು ಅಪ್ಪಗ ಎಂಕ್ ಮುರಣಿಂದ ಒಂಜಿ ಮಾಹಿತಿ ಸ್ಪಂದನ ದಕ್ಲೆ ಒಂಜಿ ಮಾಹಿತಿ ಕೊರಪೋದಿತ್ತೆ ಅಪ್ಪಗ ಅಕುಲು ಟ್ರಸ್ಟ್ ದಾಕಲು ಅಲ್ಪ ಕೇಂದ್ರಿ ಹತ್ತು ಸರ್ ಎಂಕುಲು ಪೂರ ವಿಂಗಡಣೆ ಮಂತು ಕೊರಪ ಆಂಡ ಕಜೋದಕ್ಕಲು ಪೂರ ಒಟ್ಟಿಗೆ ಪತ್ತೊಂದು ಹೃದಯ ವಿಂಗಡಣೆ ಮನ್ಪೋಡು ತಪ್ಪವುಲಾಪೇನು ಅಪ್ಪಗ ಮಾಹಿತಿ ಕೊರ್ರೆ ಖಾಲಿ ಜನಕ್ಲೆಗೆ ಮಾತ್ರ ಬೇಲೆ ಮನ್ಪುನಕ್ಲೆಲ್ಲ ಮಾಹಿತಿ ಬೋರ್ಡ್ ಐತ ಬಗ್ಗೆ ಕಜೋ ಕೊನಪಿನಕ್ಲೆಲ್ಲ ಮಾಹಿತಿ ಬೋರ್ಡು ಅಧಿಕಾರಿನಕ್ಲೆಲ್ಲ ಮಾಹಿತಿ ಬೋರ್ಡು ಪ್ರತಿವರೆಗ್ಲ ಮಾಹಿತಿ ಬೋರ್ಡು ವ್ಯವಸ್ಥೆ ಎಲ್ಲ ಬೋರ್ಡು ಇರ್ನಿರ್ಲಾಗ ಕಜೋದ ಗಾಡಿ ಬತ್ತಿ ಜನ ಇರ್ದಾದ ಅನ್ಪೋರ್ ಓಲಾ ಗಾಡಿ ನಲ್ಲ ಬರ್ಪುಜಿ ನಿಕ್ಲ ಪಂಚಾಯತ್ ಇರ್ದು ನಿಕ್ಲಾಗಿಲ್ಲ ಗಾಡಿ ಬರ್ಪುಜಿ ಅಪ್ಪಗ ಇರ್ದಾದ ಅನ್ಪೋರ್ ಇರಾಗ ಮಾಹಿತಿ ಉಪ್ಪಿತ್ತೆ ಬಟ್ ದಾದ ಅನ್ಪೋರ್ ಇರು ಓಲಾ ಒಂಜಿ ಗುಡ್ಡೆ ದಕ್ಕೊಡು ಅಥವಾ ನಲ್ಲು ಸುದ್ದೆ ಬರ್ನಾಗ ಅಲ್ಪ ಗುರುಪುರದ ಅಲ್ಪ ಸುದಕ್ಕೆ ದಕ್ಕೊಡು ಸಾಮಾನ್ಯ ಜನಕ್ಕೂ ಅಂದತೆ ಸಾಮಾನ್ಯ ಜನಕ್ಕೂ ಅನ್ಪೇರ ಸುದೆಂಡು ಅಲ್ಪ ದಕ್ಕದ ಪೋಣ ನಮ್ಮ ಜಾಲ್ಡು ಉಪ್ಪೇರ ಬಲ್ಲಿದೆ ನಮ್ಗೆ ವಾಸನೆ ಹರ್ಪುಂಡವು ಐಟು ಪುರಿ ಬರ್ಪುಂಡು ಒಂದು ಉಮೀಲು ಬರ್ಪುಂಡು ಒಂದು ಪೂರ ಸಸ್ಟೆ ಹಾಪುಂಡು ಆಡ ನಮ್ಮ ದಕ್ಕಿನ ಬೇತ ಕಜೆ ನಂಗಿಂತ ಪಚ್ಚನಡಿಗೆ ಪೋನಾಗ ಗೊತ್ತಾಪುಂಡಿರೆ ಅಲ್ಪ ಎತ್ತು ಜನಕ್ಕೂ ಇಲ್ಲಿರ ಅಲ್ಪ ಬೇಲೆ ಮಂತೊಂದು ಅಕ್ಕನ ಅವಸ್ಥೆ ತೋಡು ದಯ ಗೊತ್ತುಂಡೆ ಯಾನು ವೇಸ್ಟ್ ಪಿಕ್ಕರ್ಸ್ ಅನ್ಕೊಟ್ಟಿಗೆ ಇಂಕುಲು ಹಸಿರುದಲ್ಲ ಆ ವೇಸ್ಟ್ ಪಿಕ್ಕರ್ಸ್ ಅನ್ಕೊಟ್ಟಿಗೆ ಕೆಲಸ ಮನ್ಪುನು ಇವ್ರು ತೂದುಪ್ಪ ರೋಡ್ ಸೈಡ್ ಪೂರ ಕಜೋ ಪೇಜ್ ಒಂದು ಪೋಪೇರತ್ತೆ ಅಕ್ಲಿನ ಏರ್ಲ ಗೆನ್ಪುನು ಅಕ್ಲಿ ಇಜ್ಜೇರು ಅಕ್ಲಿನ ಕಲ್ವೇರು ಬಂದು ದುಂಬುಪುರ ಅಕ್ಲಿನ ಕಲ್ವೇರು ಬಂದು ಆತ ನಾಯಿ ಬಿಡು ಒಂದಿತ್ತಾರೆ ಅಕ್ಲೆ ಮಿತ್ತು ಐದು ಬಕ್ಕ ಅಕ್ಲಿನ ಆಕುನು ಜಾಸ್ತಿ ಪೊಂಜೋಲಿತ್ತು ಅಕ್ಲಿ ಮಿತ್ತಿರ ಸೆಕ್ಷುವಲ್ ಹೆರಾಸ್ಮೆಂಟ್ ಒಂದಿತ್ತು ಅಪ್ಪಾಗ ಅಕ್ಲಿನ ಗುರುತಿಸೋಡು ಬಂದು ಅಕ್ಲಿಗೆ ಐ ಡಿ ಕಾರ್ಡ್ ಕೊಡ್ದು ಅಕ್ಲಿಗ್ರ ಮುನ್ಕೊಡು ಪಚ್ಚನಡದಲ್ಲಿ ಇತ್ತೆಲಿಲ್ಲುಂಡು ಇರು ಪಣ ನಂಬರ್ ಅವಳು ಒಂಜಿ 14 ಇಲ್ಲುಂಡು ಇತ್ತೆಗ್ಲ ಪಣ ನಲ್ಪ ಇಲ್ಲದಕ್ಲು ಕಜೋ ಪೇಜುನಕ್ಲು ಉಳ್ಳೇರು ಗುಡ್ಡೆಗೆ ಹೋದು 14 ಇಲ್ಲದಕ್ಲಿ ಊರ್ದಕ್ಲು ಇತ್ತೆ ಅಕ್ಲು ಪೂರ ದಾಖಲೆಲ್ಲುಂಡು ಅಂಡ್ ಇತ್ತೆಗ್ಲಾಕ್ಲಿ ಟಾಯ್ಲೆಟ್ಲಿ ಫೆಸಿಲಿಟಿ ಪೊಂಜೋಲು ಪೂರ ಅಕ್ಲು ಗುಡ್ಡೆಡಿಯಲ್ಲಿ ಲೈಟ್ ಆಫ್ ಆಗಿ ಬಕ್ಕ ಅಕ್ಲು ಅಲ್ಪ ಒಂದು ಬಲ್ಲೆಗೆ ಪೂಡಲ್ಪ ಸ್ಮಾರ್ಟ್ ಸಿಟಿ ಉಲೇಡು ಉಪ್ಪುನ ಪರಿಸ್ಥಿತಿ ಇತ್ತೆಗ್ಲ ಅಂಚಿನ ಪರಿಸ್ಥಿತಿ ಉಂಡಲ್ಪ ಟೆಂಟ್ ಉಳ್ಳೇರು ಟೆಂಟ್ ಇಡ್ದಾಕ್ಲಿ ನನ್ನ ಲಕ್ಕದ ಸರ್ಕಾರ ಪನ್ಪೆರ ಅಕ್ಲು ಸರ್ಕಾರದ ಜಾಗೆ ಇಂಕ್ಲೆ ದಾದ ಮನ್ಪೆರ ಲಾಪು ಜಾಕ್ಲಿಗೆ ಎಂಕ್ಲು ಒಂಜಿ ಅಟ್ಲೀಸ್ಟ್ ಒಂಜಿ ಇಂದು ಮಂಟದ ಕಟ್ಟದು ಎಂಕುಲು ಕೊರ್ಪ ಪಂತ ಎಂಕುಲು ಎರಡನ ಎಣ್ಣೆತ ಸೌದಿದ ಫ್ರೆಂಡ್ಸ್ ನಕ್ಲು ಅಕ್ಲ ಮುಕ್ಕಲು ಒಂಜಿ ಡೊನೇಷನ್ ದೆತ್ತದ ಅನ್ಲ ಎಂಕುಲು ಮನ್ಪ ಒಂಜಿ ಅಕ್ಲಿಗೆ ಒಂಜಿ ಒಂದು ಶೆಡ್ ಒಂಜಿ ಅಡ್ಡ ಪಾಡ್ದೆ ಪನಗ ಈ ಎಲ್ಲೆಲ್ಲೆ ಜೋಕುಲು ಇಲ್ಲೇರು ಆ ಬರ್ಸದ ಈ ಮುಲ್ಪದ ಬರ್ಸ ಗೊತ್ತುಂಡಿರು ಆ ಬರ್ಸದ ಗಾಲಿಗೆ ಐತಲೆ ಮನ್ಪೆರ ಆಪುಜಿ ಅಕ್ಲಿ ಜೆಪ್ಪೆರ ಆಪುಜಿ ಲಾಸ್ಟಿಗೆ ಎಂಕುಲು ಒಟ್ಟು ಮಂತದ ಲಾಸ್ಟ್ ಟೈಮ್ ಸೋಲಾರ್ ಲೈಟ್ ಕೊಡ್ತಾಕ್ಲಿ ಇಲ್ಲಾಗ ಜೋಕುಲು ಓದುನ ಶಾಲೆಗೆ ಪೋಪುಜೇರು ಶಾಲೆಗೆ ಸೇರ್ಸಂದುಲ್ಲೈತೆ ಇನ್ನಿಲ್ಲತ್ತೆ ಕೋಡೆಲ್ಲ ಒಂಜಿ 2 ಡ್ರಾಪ್ ಔಟ್ ಸ್ಟೂಡೆಂಟ್ಸ್ ಅಕ್ಲಿ ನಿಂಕು ಸೇರ್ಸೋದು ಬತ್ತ ಅಲ್ಪ ಶಾಲೆಗೆ ಹೋದು ಸೇರ್ಸೋದು ಬರೋದಿಲ್ಲ ದಯಪನ್ನಾಗ ಒಂಜಿ ಸಾರಿ ಅಕ್ಲು ಪರ್ಪೇರು ಅಕ್ಲು ಒಂದು ಅನ್ಪೇರು ದಯಗೆ ಪನ್ನಾಗ ಅಕ್ಲು ದಯಗೆ ಆ ವಾಸನೆ ಬೇಲೆ ಮಂತೊಂದು ಉಲ್ಲೇರು ಅಲ್ಪ ತಿನ್ನೇರ ಆಪುಜಿ ಇಲ್ಲದ ಉಲೆ ಬಾಕಿಲಿಜ್ಜಿ ಡೋರ್ ಇಜ್ಜಿ ಅಕ್ಲಿಗೆ ಜೆಪ್ಪೆರ ಗಾಲಿ ಬಡ್ಸ ದೊಂಬುಗಳು ಅಲ್ಪನೆ ಜೆಪ್ಪುಡು ಅನ್ಪೋಡು ಅಲ್ಪದೊಂದು ಅವಸ್ಥೆನೇ ಬೇತೇನೆ ಉಂಡು ಅಕ್ಕನ ಕರ್ಮ ಅಂದು ಬನೊಲಿ ನಮ್ಮ ಪನ್ ಪೆಂಚ ಅಕ್ಕನ ಕರ್ಮ ಅದಾದ ಅನ್ಪನ ಅಕ್ಲ ಅನುಭವಿಸೋಡು ಬಟ್ ಅಂಚಿನ ಬುಡ್ರೆ ಸಾಧ್ಯ ಜೊತೆ ಏತೋಜ್ ಅಂತ ಅಕ್ಲ ಕೈಕಾರು ಹೊಟ್ಟೆ ಆಯ್ತು ಬಿನಾಪುಡು ಅಲ್ಲಿ ಬೇಲೆ ಮಂತದ್ದು ಸ್ಕಿನ್ ಪುರಂದು ಆದಿತ್ತು ಮರ್ದಿಗ್ಲೆ ತಂದು ನಿಂಗೆ ಮೆಡಿಕಲ್ ಕ್ಯಾಂಪ್ ಅಂತಂದು ಉಪ್ಪ ಜೋಕ್ಲಿ ಫ್ರೀ ಬುಕ್ ಕೊರೊಂದುಪ್ಪ ಇಂಚಿನ ಪೂರ ಮಂತೊಂದುಲ್ಲ ಬಟ್ ಜನಕ್ಲಿಗೆ ದಾದ ಗೊತ್ತನೆ ಅಕ್ಲು ಕಜದೊಟ್ಟಿಗೆ ಬೇಲೆ ಅನ್ಪುನು ಅಕ್ಲ ಕರ್ಮ ಪಂದೇನಿದೆ ನಮ್ಮ ಪಾತ್ರ ನಿತ್ತ ನಮ್ಮಕ್ಲ ಕಜೋ ಕೊನಪುನ ಗಾಡಿ ವಿನಿ ಬತ್ತನಾಂಡ ನಮನೆ ಬನ್ ಬಲೆ ಕಜೋದಕ್ಲು ಬತ್ತೇರು ಕಜೋ ನಮನೆ ನಮ್ಮನೆ ಕಜೋದಕ್ಲು ಬಟ್ ನಮ್ಮದಾದ ಗೊತ್ತು ನಮ್ಮ ಅಕ್ಲೇನು ಕಜೋದಕ್ಲು ಒಂದು ಬಂದು ಬಿಡ್ಪ ಅಕ್ಲೇನು ಆ ರೀತಿ ನೆಟ್ಟು ತಿರ್ತದೆ ನೆಟ್ಟು ತೂತ ಸೊ ಯಾನ್ ಪಂಡ್ಬಿನ ಕಜೋದ ಬೇಲೆ ತಪ್ಪತ್ತು ಐಕ್ಲೆ ಒಂಜಿ ಮರ್ಯಾದೆ ಬೋಡು ಐಕ್ ಡಿಗ್ನಿಟಿ ಕೊರಡು ಅಪ್ಪ ಡಿಗ್ನಿಟಿ ಕೊರಡಾಣ ಇಂಚ ಕಲ್ತಿನಕ್ಲ ಆ ಬೇಲೆಗೆ ಬರಡು ತಲ್ಲಿ ತೊಂದರೆ ಐಟ್ ಸಂಬಳ ಒಂದು ಜಡ್ಡೆ ತಿಕ್ಕುನಾಂಡ ಪ್ರತಿಯೊಂಜಿಲ ಸಂಬಳ ತತೆ ಉಪ್ಪುನು ಐಕ್ದಾದ ನಮ್ಮ ಸರ್ಕಾರ ಕೆಲವು ಈ ಪಂಚಾಯತ್ ಪೂರ ಬೇಲೆ ಮನ್ಪುನ ಪೊಂಜಿಲ ಆಜಿ ಸರ ಸಂಬಳ ಮನ್ಪೇರು
ಆಜಿ ಸಾರದ ಇತ್ತದ ಕಾಲಡಿ ಏರು ಬೇಲೆ ಅನ್ಪೇರು ಕಜೋದೊಟ್ಟಿಗೆ ಗೌರವದಾನ ಪಂದು ಆಜಿ ಸಾರ ಕೊರದು ಬಿಡ್ಪೇರು ಅವು ತಪ್ಪು ಪನ್ಪೇನು ಇപ്പം ಇಂಕ್ಲಿತ್ತೆ 10 ಪಂಚಾಯತ್ ಗ್ರಾಮ ಪಂಚಾಯತ್ ರೀತಿ ಮಂತೊಂದುಲ್ಲ ಅವು ಮಾದರಿ ಪಂಚಾಯತ್ ಪಂದು ಝೀರೋ ವೇಸ್ಟ್ ಮಾದರಿ ಪಂಚಾಯತ್ ಮಂತೊಂದುಲ್ಲ ಎಂಕುಲು ಸೊ ಐಟು ದಾದ ಅಪ್ಪನ ಮನ್ನಾಗಿತ್ತೆ ಇಲ್ಲೆಲ್ಲಾಗ ಗಾಡಿ ಪೋಪಿಲಕ ಮಂತೊಂದುಲ್ಲ ಎಂಕುಲು ಪ್ರತಿ ಇಲ್ಲಾಗ್ಲ ಗಾಡಿ ಪೋಡು ಗಾಡಿಗೆ ಪೋಡು ಗಾಡಿ ಅಕ್ಲು ಪೊಂಜೋಲೆ ಬೇಲೆ ಮನ್ಪೇರು ಅಕ್ಲು ಪೊಂಜೋಲೆ ಮನ್ಪೇರು ಅಕ್ಲೆ ಯೂಸರ್ ಫೀಸ್ ಕಲೆಕ್ಟ್ ಮನ್ಪೇರು ಅಕ್ಲ ಒಂಜಿ ಸ್ವಾವಲಂಬನೆ ಅಕ್ಲೆ ಮಂತೊಂದುಲ್ಲೇರು ಒಂಜಿ 15,000 20,000 ಸಂಬಳ ತೊನ್ನಕ್ಲುಲ್ಲೇರು ಅಟ್ಲೀಸ್ಟ್ ಒಂಜಿ ಮಿನಿಮಮ್ ಅಂಡ್ಲ ಒಂಜಿ ಅಕ್ಲೆ 16,000 13,000 ಸಂಬಳ ಜಾಸ್ತಿ ಇದೆ ತೊಂದುಲ್ಲೇರು ಪ್ರತಿ ಪಂಚಾಯತಲ್ಲಿ ಪೊಂಜೋಲೆ ಬೆನ್ಪಿನ ಅಕ್ಲು ಪೊಂಜೋಲೆ ಯಾರ್ಕ್ಲಾರ್ನು ಮನ್ಪೇರು ಅಕ್ಲೆ ಕಲೆಕ್ಷನ್ ಮನ್ಪೇರು ಅಕ್ಲಿಂದ ಮನ್ಪೇರು ಜನಕ್ಲೆಗ್ಲ ದಾದಾಪುನ್ ಕಜೋದ ಗಾಡಿ ಬರ್ಪುನ್ ಪೊಂಜೋಲೆ ದಿನೋಲ ತೂಪೇರು ಎಂಗ್ಲು ಕೊರಡು ಅಕ್ಲೆಗೆ ಅವು ನುಂಡತೆ ಸೋಲಂಬಿಲಾಗ ಬದುಕು ಕಟ್ಟೊಂದುಲ್ಲೇರು ಬಕ್ಕ ಕಜೋ ಅಕ್ಲೆಗೆ ಇತ್ತೆ ಗಲೀಜೆ ಆಪುಜಿ ತೇಪನ ಅಕ್ಲು ದಿನೋಲ ತೂಂದುಪ್ಪೇರು ಜನಕುಲ್ಲ ಮುಕ್ಳು ಕಜಕೋನ ಪಿನ ಏತು ಬಂಗೊಂಡು ಬಂದು ಅಪ್ಪ ಅಕ್ಲೆ ವಿಂಗಡಣೆ ಮಂತು ಕೊರಸ ಇರಗ ಐಸಿ ಕೊರಪಿನ ಮಾಹಿತಿ ಇಲ್ಲ ವಿಸಿಬಿಲಿಟಿ ಮಾಹಿತಿ ಉಂಡತೆ ಭಾರಿ ಇಂಪಾರ್ಟೆಂಟ್ ಜನಕುಲು ಪಂಡಿನೇನು ಕಲ್ಪನತ್ತು ಏಪಲ ತೂಯಿನೇನು ಕಲ್ಪನು ನಮ್ಮ ತೂದೆಂಚಿನ ತೂಪೇರು ಕಣ್ಣೆದುರು ದಾದ ತೂಪನ ಅವಿನ ಕಲ್ಪನ ಅಕ್ಕಲು ನಮ್ಮದಾದ ಗೊತ್ತಿಲ್ಲ ನಮ್ಮ ಜಾಸ್ತಿ ಪನ್ಪಿನ ಮಾತ್ರ ನೋಡಿ ನೀವು ಕಸವನ್ನು ವಿಂಗಡಿನ ಕೊಡಬೇಕು ನಾಳೆ ಇದು ಮಾಡಬೇಕು ಹಸಿ ಕಸ ವನ ಕಸ ಇದು ಹಸಿ ಕಸದ ಇದು ಬರ್ತೇವೆ ವನ ಕಸ ಇಂಚೆನೇ ಪನ್ಪ ಸರಿ ಆಯ್ತು ಅಂತ ಒಂದು ಬೋಪೇರು ಬಟ್ ಆಯ್ತು ತುಜ್ಪಾದನ್ನ ನಮ್ಮ ಅಕ್ಲೆ ಕಣ್ಣೆದುರು ತೋಜ್ಪಾಲೆ 4 ಸರ್ತಿ ಅಪ್ಪ ಕಲ್ಪೆರೆ ಸುರು ಅನ್ಪೇರು ಜನಕ್ಲಿನ ಬದಲಾವಣೆ ಪರ ಬಂಗಂದಾಲತ್ತು ಬಕ್ಕ ಜನಕುಲದಲ ಕೆಟ್ಟವಿರತ್ತು ಅಕ್ಲಿಗೆ ಗೊತ್ತಿಜ್ಜಿ ಆ ವ್ಯವಸ್ಥೆ ನಂದುಲ ಕೊರ್ನಾಗ ಸರಿಯಾದ ವರ್ಕ್ ನಲ್ಪಂದಿಟ್ಟು ಇತ್ತೆಂಗ್ಳುತ್ತೆ ಮೂಲು ಈ ಸರ್ತಿ ಪರಂಗಿಪೇಟೆದಲ್ಪ ಮಂತೊಂದುಲ್ಲ ಐಟು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಬಕ್ಕ ಸ್ವಚ್ಛ ಭಾರತ್ ಮಿಷನ್ದಕ್ಕಲ್ಲ ಕೈ ಜೋಡಿಸಿದ್ದಾರೆ ನಮ್ಮೊಟ್ಟಿಗೆ ಒಟ್ಟಿಗೆ ನಮ್ಮೊಂದು ಎಂಕ್ಲು ಒಟ್ಟಿಗೆ ಮನ್ಪುಗಂದು ಪನ್ಪೆನಿಟ್ಟು ಇತ್ತಲ್ಪ ಉಂತೊಂದುಲ್ಲೆ ಅತ್ತೇನು ಇತ್ತು ಅಲ್ಪ ಉಂತುನಾಗಲತ್ತೆ ಅನು ನಾಲಿತ್ತೆ ಮೂರನಿ ಪೂನ ಪೋದಿತ್ತೆ 4 ದಿನ ಮೂರನಿ ಪೂನ ಒಂಜಿ 4 ಕಟ್ಟ ಪೂಡ್ದು ದೇವನ ಜನ ಕುಲ್ದಾದ ಗೊತ್ತನೆ ಮಲ್ಲೆಜ್ಜಿ ಯಾರು ಕೆಲವು ಜನ ಎಂಕೆ ಏರುಂದು ಗೊತ್ತು ಜೋರಿ ನಾನು ಉಂತಿನ ಜಾಗಡೆ ಒಂಜಿ ದಿದ್ದು ಪೋಪೆ ನಾನು ಓಲ್ ಉಂತುವೇನ ಅವೇ ಜಾಗಡೆ ಒಂಜಿ ಕಟ್ಟ ದಿದ್ದು ರೂಪೆ ಬೋರ್ಡ್ ನೆನ ಮೆಟ್ಟು ಕೋಪಾಡ ಅದು ದಾದಂದು ಗೊತ್ತಿಜಿ ಅದು ಗೊತ್ತಿಜಂದ ನಂದು ಗೊತ್ತಿಜಿ ಬಟ್ ಆ ಜಾಗ ದಿದ್ದು ಪೋದು ಸರಿ ಅಂದ ಅದು ದೆಪ್ಪೇನಲ್ಲ ಪಡ್ದು ಓಕೆ ಗಾಡಿ ದಕ್ಲಿಗೆ ಅಲ್ಪ ಬತ್ತ ನಾನು ಕೊರ್ದು ಬಿಡ್ಪೆ ಬಟ್ ದಾದ ನಂಗೆ ಖುಷಿಯ ಅದು ದಾದೊಂದು ಗೊತ್ತಿಜ್ಜಿ ಗೊತ್ತಿಜಂದ ದಿದುಪ್ಪೇರ ದಾದನು ಆಡ ಇತ್ತೆ ಮಾತ್ರ ಖುಷಿ ದಾದ ನಂಗೆ ಮೂರನೇ ಒಂಜಿ ವಾರ ಬನ್ನಾಗ ಕಾಲಜಿ 2-3 ಕಟ್ಟ ಬುಡ್ಡ ಬೊಕ್ಕ ಇಜ್ಜಿನ ಮೀನಿ ಆ 4-5 ದಿನಟ್ಟು ಅಲ್ಪ ರಾಸಿಗೆ ಬುಡ್ದುಪ್ಪು ಪಂಚಾಯತ್ ಒಂಜಿ ಏತು ಸಮಸ್ಯೆ ಬನ್ನ ಕಜೋನ್ ದೆಪ್ಪುನೇ ಮಲ್ಲ ಸಮಸ್ಯೆ ಅದಪ್ಪು ದಾದ ಮನ್ಪೇರು ಕಜೋನ್ ದೆತ್ತದ್ಲ ಓಡೆಗನೇರ ಐನ್ ಬೊಕ್ಕ ವಿಂಗಡನೆ ಮನ್ಪೇರು ಸಾಧ್ಯಜಿ ಐನ್ ಪೋಂದು ಓಲನ ಗುಂಡಿ ದೆತ್ತು ಕೌಂಪೋಡು ಆತನಂಡ ಪಚ್ಚನಡಿಗೆ ಕನವಡು ಅಪ್ಪಗ ಕಜೋದ ಸೀರಿಯಸ್ನೆಸ್ಸೇ ಗೊತ್ತಿಜ್ಜಿ ಜನಕ್ಲಿಗೆ ಯಾನಿತ್ತು ಮಂಜಿ ನಮ್ಮ ಕುಡ್ಲಾಡಿ ಇರ್ತೀಯರ್ನ ನಂತೂರುಡ್ದು ಏಜೆ ರೋಡು ಆ ಏಜೆ ದಲ್ಪದೊಂಜಿ ರೋಡು ತೂಲೆ ಹೈವೇ ಹೊರ ಇರ್ಪೋನಾಗ ಅಲ್ಪ ವೀಡಿಯೋ ಮಿನ್ನತ್ತಂದೆತ್ತು ಉಂತ ತೂಲೆ ರಾಸಿ ಪಾಡ್ದೇರು ಇತ್ತೆಗ್ಲ ನಾನು ಏತೋ ಸರ್ತಿ ಉಂತೇನೆ ಅಲ್ಪರದಾದ ಮನ್ಪೋಡು ಅಂತ ಬಂದು ಕಾರ್ಪೊರೇಷನ್ದಾಗ ರೈತಂದಿಟ್ಟು ಒಂದು ಸರ್ತಿ ಕ್ಲೀನ್ ಮನ್ಪಾದಿರು ಪೂರ ಇವ್ನು ಪೂರದೆತ್ತು ಕ್ಲೀನ್ ಬಂದು ಪಡೀಲಿ ಮತ್ತು ಪಂಪಲ್ಲಿ ಮುಟ್ಟಾರ ಇತ್ತೆ ತುನಗಿರಕ್ಕೆ ಬಿರ ಅಂತ ತುನಗ ಅಂಚೆನೆ ಮಿಕ್ಸ್ ಸಿಟಿ ನಾನು ಮೂರೊಂದು ವೀಡಿಯೋ ಮಂತಿತ್ತೆ ಓಲು ನಮ್ಮ ಬಿಕರ್ನ ಕಟ್ಟೆದಲ್ಪ ತೀರ್ಥಪನ ದುಮ್ಮು ಕಂಕನಡಿ ಪೊಲೀಸ್ ಸ್ಟೇಷನ್ ಇತ್ತನು ಸಿ ಕ್ಯಾಮರಾ ಪಾಡ್ದೇರು ಸಿ ಕ್ಯಾಮರಾದ ಎದುರುಡು ತೂಲೆ ನಿಕ್ಲು ಇವತ್ತು ರಾಸಿ ಕಜವನು ಏನಕ್ಕೆ ಬಂದಿತ್ತೆ ಸಿ ಕ್ಯಾಮರಾ ಒಂಜೆ ಸಾಯ್ತು ಪಡವು ಅತನ ನೀನು ತೂಪಿನ ಗತ್ತಿ ಉಪ್ಪೆರಜ್ಜಿ ಅತನ ನಮ್ಮ ಮಕ್ಳಿಗೆ ಭಯಂಕರ ಧೈರ್ಯ CCTV ತುಂಡಲ್ ದಾಲ ಮನ್ ಪೂಜಾರಿ ಬಂದ್ಬಿಟ್ಟು ಆತ ಕಾನ್ಫಿಡೆನ್ಸ್ CCTV ದಯ ಪಾಡ್ದಿನಿ ಏತು ಇರ್ಬೋದು ಮನ್ನ ಗುಡ್ಡಿರ್ತೂಲೆ CCTV ಅಡಿಟೆ ಕಜ ಉಂಡು ನಂತೂರ್ದಲ್ಪ ತೂಲೆ CCTV ಕಡಿಟ್ಟು ಉಂಡು ವಲೆನ್ಸದಲ್ಪ CCTV ಉಂಡು ಐತೆ ತಿರ್ತಿಡು ಇರಗು ರಾಸಿ ಕಜ ಉಂಡು ಮೂಲಂತೂ ಪನ್ಪಿನ ಬಡ್ಚಿ ಇವಳು ನಮ್ಮ ಬಿಕರ್ನ ಕಟ್ಟೆಡು ಅಲ್ಪ ರಾಸಿ ಕಜ ಪಾಡ್ದೇರು ಪೂರ CCTV ಅಪ್ಪ CCTV ದಯ ಖರ್ಚು ಮಾಡ್ಕೊಡು ನಮ್ಮ ಅದು CCTV ತೂದಾಕ್ಲಿ ದಂಡನೆ ಪಾಡ್ರೆ ಅಸಾಧ್ಯ ಅವಳು ದಂಡನೆ ಪಾಡ್ಜಿನ ಎಟ್ಲೀಸ್ಟ್ ಅಕ್ಲಿನ ಏರ್ ನಾಡ್ದು ಪತ್ಲೆ ಅಕ್ಲಿನ ಕ್ಲೀನ್ ಮಾಡ್ಪಾಗ ನಮ್ಮವ್ರು ಅಪ್ಪ ಕೈಗೆ ಪಾಡ್ನ ಗೊತ್ತಪ್ಪ ನಾನು ಕಕ್ಕುವೇರಿ ಇಂಕ್ಲು ಎತ್ತೋ ಜನ ಪೊಂಜೂರು ಪೂರ ಬೇಲೆ ಒಂದಕ್ಕೆ ಬರ್ಪೇರು ವೈಕ್ ಕ್ಲೀನ್ ಮನ್ಪೇರೆ ಅಂದು ಕ್ಲೀನ್ ಅಪ್ ಡ್ರೈವ್ ಒಂದು ಬೇತೆ ಸಂಘ ಸಂಸ್ಥೆಗಳು ಏತ್ತು ಜನ ಕಕ್ಕುವೇರು ಗೊತ್ತುಂಡೆ ಕಜೋದ ನೀನು ತೂದು ಎಂಕೆ ಯಾನೇ ಮುರಣಿ ಕಕ್ಕದೆ ಎಂಕ ಲಾರಿಗೆ ಲೋಡ್ ಮನ್ಪೇರೆ ಆಗ್ತಿದ್ದೆ ಅವನು ಕುರಿದು ಪುರಿ ಬೈದಿನ ಕೈಟು ಪುರಿ ಬರ್ತಂದು ಪೂರ ಅವೇನು ಕ್ಲೀನ್ ಮನ್ಪುನಾಗ ಸೋರಾರ ಆಪುನು ಎಂಕ್ಲೆ ಗಲ್ಫುಡಿ ಇತ್ತುದೋಲಿಂದ ಮಕ್ಕಳ ಪೊಕ್ಕಡೆ ಮರಲಿಂದು ಬಂದು ಆ ಲೈಫುದು ಬುಡ್ದು ಏನು ಮೂಲ ಬರ್ತದ್ದು ಮನ್ಪುನ ಬರ ಬೇಜಾರಲ್ಲ ಆಪುನು ಜನಕ್ಲಿಗೆ ಏತು ಪನ್ಪೀನಿ ಅತಂದು ಆದ ತಪ್ಪು ಮೂಲ ವ್ಯವಸ್ಥೆ ತಪ್ಪ ಜನಕ್ಲ ತಪ್ಪ ರಡ್ಡೆನ ಮ್ಯಾನೇಜ್ ಮಾಡ್ಪೋಡೆ ಅಪ್ಪ ನಮ್ಮದ ಇತ್ತೆ ಒಂದು ಬೈಕ್ ಪೋನಾಗ ಹೆಲ್ಮೆಟ್ ಪಾಡ್ಕೊಂಡು ಐಕ್ ಫೈನ್ ಪಾಡ್ವೇರು ಸೀಟ್ ಬೆಲ್ಟ್ ಪಾಡ್ಕೊಂಡು ಐಕ್ ಫೈನ್ ಪಾಡ್ವೇರು ಓಲನ್ ನೋ ಪಾರ್ಕಿಂಗ್ ಪಾರ್ಕಿಂಗ್ ಮಾತ್ರ ಐಕ್ ಫೈನ್ ಪಾಡ್ವೇರು ಕಜೋದಾಗಿ ಎಸ್ ದತ್ತ ಬಗ್ಗೆ ಎಂಕ್ಲ ಮಸ್ತ್ ಸರ್ತಿ ಚರ್ಚೆ ಮಂತಂದಿಲ್ಲ ಸರ್ಕಾರ ಈ ಕಜೋದಕ್ಕನಕ್ಲೆಗ್ FIR ಮನ್ಪಡಕ್ಲೆಮಿತ್ತು ಒಂಜಿ ಸರ್ತಿ ಮಾತ್ರ ಮಂಜಿ ಮಲ್ಲ ರೀತಿದೊಂದು ಅದಿತ್ತೇನೆ ನಾನು ನೇತ್ರಾವತಿ ತಲ್ಪ ಒಂದುಪ್ಪನ ಕೋವಿಡ್ದ ಟೈಮ್ಡು ಒಂಜಿ ಪೊಂಜು ಬರ್ತದೆ ಕಜೋದು ನೇತ್ರಾವತಿ ತಲ್ಪ ಅದು ದೆದ್ದಕ್ಕೇರು
ಎಂಕಲ ಗೊತ್ತಿಜ್ಜಿ ನಾನು ವೀಡಿಯೋ ಮಂತಿದ್ದೆ ನಾನು ಫೇಸ್ಬುಕ್ ಕೂಡ ಒಂಜಿ ಪಾಡ್ದಿತ್ತೆ ಖಾಲಿ ದಾದ ಪನ್ನಾಗ ಎಂಕ್ ಕೇಸ್ ಮನ್ಪುಡುಂದತ್ತೆ ಅಟ್ಲೀಸ್ಟ್ ಅಕ್ಲೆ ಒಂಜಿ ಇಲ್ಲದಕ್ಲೆ ಮುಟ್ಟಾಡವು ದಕ್ಕ ತಪ್ಪು ಒಂದು ಬಂದನು ಅವು ಮಲ್ಲ ಇಶ್ಯೂ ಅಂಡ ಅವು ವೈರಲ್ ಅದು ಬೋದಿತ್ತು ನಾವು ವೈರಲ್ ಪೋದು ಅದು ಅವು ನಾನು ಕಾರ್ಪೊರೇಟ್ ಇದಕ್ಕೆ ಕಂಕನಾಡಿ ಪೊಲೀಸ್ ಸ್ಟೇಷನ್ ಪೋದು ಕಂಪ್ಲೇಂಟ್ ಕೊರ್ರೆ ಪೋಯ ಅಟ್ಲೀಸ್ಟ್ ಅರ್ನ ಬಿತ್ತೊಂಜಿ ಒಂದು 500 ರೂಪಾಯಿ ಪಿಟಿಕೇಶ್ ಪಾರ್ಲೆ ಒಂಜಿ ನಾನು ಗೊತ್ತಾವಡಕ್ಲೆಗೆ ಜನಕ್ಲೆ ಎಂಕ್ ಮಾತೆಲ್ಲ ಫೋನ್ ಮಾಡ್ಕೊಂಡು ತೂಲ ಮಾರಿ ಅಲ್ಪ ಉಂತೊಂದಿತ್ತ ಈ ನಮ್ಮನೆ ಕಜೋ ಎದುರು ದಕ್ಕೊಂದು ಈ ವಿಡಿಯೋ ಪಾಡ್ದ ಮಾರಿ ಎಂಕೆ ಕಡಪುನು ಬೇತಕ್ಲು ನಾ ವಿಡಿಯೋ ತೂಲ ಅಂತ ಯಾನೇ ಕಡಪುನ ವಿಡಿಯೋ ರಿಟರ್ನ್ ಎಂಕೆ ಬರೋದಿತ್ತಲ್ಲ ಅದಕ್ಕೆ ನನ್ನ ಪೋದೊಂಜಿ ಕಂಪ್ಲೇಂಟ್ ಕೊಡ್ದು ಆರು ಪಂಡೇರು ಯಾರಿಗೆ ಫೋನ್ ಮಂತೀರ ಪೊಂಜು ಪಂಡೇರು ಇಂಕಿತ್ತ ಆಪುಜಿ ಬರ್ರ ಇಂಚೆ ಬರ್ರ ಪಂಡೇರು ಕೊಂಡೇರು ಬಲ್ಲೆ ಕ್ಲಿಯರ್ ಮಂತ ಬುಡ್ಕಂತ ಆ ತೋರ್ತನಾಗ ಅವು ಡಿ ಸಿಗೆ పోతును వీడియో డీసీలా బొక్క మీరు ఎస్పీలా దాదా ಒಂದು ಪಡೆ ಈತಿತ್ತು ಕೇಸ್ ಪಾಡೋಡು ಅದನ್ನ ಗಾಡಿ ಸೀಸ್ ಮಾಡ್ಬಿಡು ಅವು ಗಾಡಿ ಸೀಸ್ ಬುರ ಅದು ಮಲ್ಲ ಇಶ್ಯೂ ಆದಿತ್ತು ಒಂಜಿ ಕಾಜೋದ ವಿಷಯ ಬಟ್ ಅವೊಂಜಿ ಎಚ್ಚರಿಕೆಲ್ಲ ಆದಿತ್ತು ಜನಕ್ಲೆಲ್ಲ ಒಂಜಿ ಎಚ್ಚರಿಕೆ ಆದಿತ್ತು ಒಂಜಿ ಇಂಚೆ ಆಪುನು ಬಟ್ ಗೌರ್ಮೆಂಟ್ ಇಲ್ಲತ್ತೆ ಕಜೋದ ಬಗ್ಗೆ ಮಲ್ಲ ರೀತಿಯ ಕೆಲಸ ಮನ್ಪುಡೆ ಇನ್ನು ಪಂಚಾಯತಿಲಿ ಪುರ ಇಲ್ಲಿ ಪಂಚಾಯತಿಲಿ ಕಜೋದ ಬಗ್ಗೆ ಜನಕ್ಲೆಗೆ ಒಂದು ಏರಿಗೆ ಪಂಚಾಯತ್ ಅಧಿಕಾರಿನಕ್ಲೆಗೆ ಅವಡಪ್ಪ ಅಂತಂದ್ರೆ ಮಕ್ಕಳಿಗೆ ಕೆಲವು ಮೆಂಬರ್ನಕ್ಲೆ ಕಜೋ ಕಾಸಿಗೆ ದೀಪಿನೇಜ್ ಕಜೋದ ಬಗ್ಗೆ ಟೆನ್ಷನೇ ಮನ್ಪುಜಾರೆ ಓಲದ ಅಕ್ಕಡ್ದಾಲ ಮನ್ಪಡೋದು ಬಂದು ಬೇತೆಗೆ ಪೂರ ಯೂಸ್ ಮನ್ಪೇರು ಸೊ ಸರ್ಕಾರ ಕಂಪಲ್ಸರಿ ಅದು ಕಜೋದ ದಿಕ್ಕಲ್ಲ ವೈಕ್ ನಿರ್ವಹಣೆಗೆ ಖಂಡಿತವಾದ ಕಾಸು ಓಡಾಕ್ಲಿನ ಇನ್ನು ಗಟ್ಟಿ ಅದು ಮನ್ಪೋಡ ಪ್ರತಿ ಪಂಚಾಯತ್ ಒಂದು ಸಿಸ್ಟಮ್ ಅಂತೀರ ನೆಡ್ಡೆ ರೀತಿ ಕಜೋ ಪೋಣ ಇರಿಗದ ಅಲ್ಮ ಸಮಸ್ಯೆ ಇಜ್ಜತೆ ಅಣ್ಣ ಇಜ್ಜನ ಇಡೀ ಕಜೋ ಓಡಿಬೋಪು ಜನಕ್ಲೇನು ಬರೋರು ನಂಗೆ ದೂರ ಎಲ್ಲ ಆಪುಜಿದೆ ವ್ಯವಸ್ಥೆ ಮನ್ಪಿರತ್ತೆ ಅವೆ ನಮ್ಮ ದಕ್ಕುವ ಬೊಕ್ಕ ನಮ್ಮ ನೆರ್ಪ ಕೃತಕ ಪಂಪಲ್ಡ್ ಕೃತಕ ನೆರೆ ಬರ್ಪುನು ನೆರೆ ಬರ್ರೆ ಕಾರಣದ ಅದೇ ಒಂಜೊಂಜಿ ಡೈಪರ್ಸ್ ಜೋಕ್ಲಿಗೆ ಪಾಟ್ನ ಡೈಪರ್ಸ್ ಏತು ಪಾಡ್ವೇರು ಇಡೀ ಡೈಪರ್ಸ್ ಏತ್ ಸಮಸ್ಯೆ ಬಂದಾಗ ಇರಿಗೆ ವಾ ಕಜವನ್ನ ನಿರ್ವಹಣೆ ಮನ್ಪೋಲಿ ಎಂಕ್ಲಿತ್ತೆ ಹಸಿ ಕಸನ ಗೊಬ್ಬರ ಮನ್ಪೋ ಬೊಕ್ಕ ಒಣ ಕಸನ MRF ಕಡಪುರ ಪೂರ ವಿಂಗಡಣೆ ಮಂತ ಪೂರ ಮರುಬಳಕೆ ಹೋಗ್ನು ಡೈಪರ್ಸ್ಗೆ ವ್ಯವಸ್ಥೆ ನೆಂಚಿ ಒಂಜೊಂಜಿ ಪಂಚಾಯತ್ 200 kg 500 kg ಒಂಜಿ ದಿನಕ್ಕೆ ಡೈಪರ್ಸ್ ಬರ್ಪುನು ಜೋಕುನ ಡೈಪರ್ಸ್ ಆ ಡೈಪರ್ಸ್ ಅದು ನೀರು ಬೂರ್ಲಕ್ಕನೆ ಮಲ್ಲಾಪುನು ಅವು ನೀರು ಪೋಯಿ ಸಾತಿಗೆ ಓಲನ ತೋಡು ಹೊರ ಬ್ಲಾಕ್ ಆಂಡ ಇಡೀ ಬ್ಲಾಕ್ ಆದು ಹೋಪುನು ತೇಪನಾಗ ಆತು ಉಪ್ಪು ನೈಟ್ ಒಂಜಿ 10 ಹೋದು ಉಂತುನೇ ಅವು ಇರಿಗೆ ಡ್ರೈನೇಜ್ ಬಂದು ಇರೇ ಪೂರ ಪಿದೆ ಬರ್ರೆ ಶುರು ಆಪುನು ಪೂರ ಅಲ್ಪ ಬ್ಲಾಕ್ ಒಂದು ಬೊಲ್ಲ ಬರ್ರೆ ಶುರು ಆಪುನು ನಮ್ಮ ಅತ್ತೆ ಅಕ್ಲೆಗೆ ನಮ್ಮ ಏರೆಗೆ ತಿಕ್ಕಿನಕ್ಲೆ ಪೂರ ನೀರು ಒಂದು ಉಪ್ಪು ಅಧಿಕಾರನ ಅತ್ತು ಸರಿ ಅಧಿಕಾರನಕ್ಲು ಕ್ಲೀನ್ ಮನ್ಪೋಡು ಅಕ್ಲಲ್ಲಿ ಒಂಜಿ ಕರ್ತವ್ಯ ಅದು ಪೂನು ಅಣ್ಣ ನೇನು ಜನಕ್ಲು ದಕ್ಕಿನತ್ತೆ ಪೂರ ಬ್ಲಾಕ್ ಏನಿಟ್ಟು ಅವು ಹೇ ಸಮಸ್ಯೆ ಡೈಪರ್ಸ್ ಕಮ್ಮಿ ಮನ್ಪುಲೆ ಪಂಡಲ್ಲ ಏನು ಜೀರು ನಮ್ಗೆ ಉದ್ದಾಸೀನ ಅದು ಓಪನ್ ಜೋಕುಲಿಗೆ ದಿನಕ್ಕೆ 4 ಡೈಪರ್ಸ್ ಹೊಡಿರು ದಿನಗಳು 3000 ರೂಪಾಯಿ ಖರ್ಚು ಮಾಡ್ಪೇರು ಒಂಜಿ ಅಧ್ಯಯನ ಮಂತ ಎಂಕುಲು ಮತ್ತು ಜನಕ್ಲಿಗೆ ಮಾಹಿತಿ ಐತಲ್ಲ ಕೊರೊಂದುಲ್ಲ ಎಂಕುಲು ಇಂಚಿನ ಮಸ್ತು ರೀತಿದ ಕಜದ ಸಮಸ್ಯೆಗಳು ಬರ್ಕೊಂಡು ನಾನು ಈರಲ್ಪ ಅವೇ ಫಸ್ಟ್ ನೇತ್ರಾವತಿ ಬ್ರಿಡ್ಜ್ ತಲ್ಪ ಅಂತ ಇರ್ತಾರೆ ಅಡ್ಯಾರ್ದಲ್ಪ ಇತ್ತೆ ಪರಂಗಿ ಬೆಟ್ಟದಲ್ಪ ಜನಸಾಮಾನ್ಯರು ದಿನವೂ ಹೋಗ್ಪೇರು ಬೇಲೆ ಗೈಕ ನೆಕ್ಕ ರಾಜಕಾರಣಿನಕ್ಲು ಬಂದಾಗ ಎಲ್ಲ ತೆಗೆದೇರ ನಾನು ಅವೇ ಒಂಜಿ ಆಶ್ಚರ್ಯದಾದಂದು ಪಣ್ಣಾಗ ಈತ್ತು ವರ್ಷಡು ಉಂತಿನಿಟ್ಟು ಎಂಕ್ ಒಂಜಿ ಜನ ಪಾತಿದ್ನೆ ಅಂಡ ರಾಜಕಾರಣ ಗಾಡಿ ಪೋಪಿನ ತೂಪೇನು ಅಲ್ಪನೆ ಲೈಟ್ ಪೋತೊಂದು ಪೋಪಿನ ತೂತೆ ಮಾತು ಎಷ್ಟು ನಕ್ಲು ಪೋಪೇರು ಶಾಸಕಿಯರು ಪೋಪೇರು ಅಕ್ಕಲು ಮುಕ್ಕಲು ಬಟ್ ಮುರಣಿ ನಮ್ಮ ಸಂಸದರು ಬರ್ತದೆ ಎಂಡು ಉಂತಾದು ಪಾತಿರ್ತಾರೆ ಅವ್ರು ರಾತ್ರಿ ಉಂತಿತ್ತೇನು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ನಾನು ರಾತ್ರಿ ಉಂತಿತ್ತೆ ಅಲ್ಪ ಒಂಜಿ ಕಜೋ ದಕ್ಕುನ ಸ್ಟಾರ್ಟಿಂಗ್ ನಿತ್ತಪ್ಪಾಗ ರಾತ್ರಿ ಒಂದು 8:30 ಗಂಟೆನಾಗ ನಾನು ಉಂತುದಿತ್ತೆ ಇಂಚಿನ ಬೋರ್ಡ್ ಪತ್ತೊಂದು ಒಂಜಿ ಮೊಬೈಲ್ ಮೋನಿಗೆ ನನ್ನ ಬಾತ ಆಕ್ಸಿಡೆಂಟ್ ಬಂದ್ಪುನ ಬೊರ್ಚಿ ಬಂದಿನ ಕಾರಣಗೆ ಮೊಬೈಲ್ ಉಂತಿತ್ತೆ ಆ ಥರ ಒಂಜಿ ಗಾಡಿ ಬತ್ತು ಉಂತುನಾಗ ಎಂಕ್ಲ ರಪ್ಪ ಗೊತ್ತಾಯ್ಜಿ ಬಟ್ ಮಲ್ಲ ಗಾಡಿ ಬತ್ತು ಉಂತಿಲ್ಲಕನೆ ಪತ್ತು ಉಂತುದು ಪಾತೇರ್ದು ಎಡ್ಡೆ ಬೇಲೆ ಅಂದು ಮನ್ಪನ ಬಕ್ಕ ಜಾಗ್ರತೆ ಮನ್ಪಲೆ ಒಬ್ಬರ ಪಂಡೇರು ಬಕ್ಕ ಮುಲ್ಪ ಕ್ಲೀನ್ ಮನ್ಪರಿತ್ತೇನೆ ಅಂದು ಮನ್ಪದೆ ನೆಕ್ಸ್ಟ್ ವೀಕ್ ಅವ್ರು ಕ್ಲೀನ್ ಮನ್ಪದ್ಲ ಕೊಡ್ತೇವೆ ಅವು ನಿಜವಾದ ಅಪ್ರಿಷಿಯೇಟ್ ಮಾಡ್ಪದೆ ಅವನ ಬೇತೇರ್ಲ ಮುಂತಾದ ಜರು ಇವನ್ ಅಧಿಕಾರಿ ನಕಲು ಆತ ಹೋಪೇರು ಆತ ಗಾಡಿಲಿ ಹೋಗ್ಕೊಂಡು ವಾ ಅಧಿಕಾರ ನಕಲು ಎಂಡು ಉಂತಾದು ಬಾತೆ ಬಟ್ ಜನಸಾಮಾನ್ಯರು ಎತ್ಲವ ಜನ ಲೋಕಲ್ ಪೋಪಿನ ಜನಕಲು ಉಂತಾದು ಪಾತೇರ್ದೇರು ಓಡೆ ಮುಟ್ಟನಾಗ ಇಂಕ್ ಕೊಡೆ ಕೊಡ್ತೇರು ಚಾತಿ ಕಂತು ಕೊರ್ಪೇರು ಜ್ಯೂಸ್ ಕಂತು ಕೊರ್ಪೇರು ಕೆಲ ಜನ ಪೋಯಿನ ಸರ್ತಿ ಆಟಿದ ಅಮಾವಾಸ್ಯೆ ದಾನಿ ಇಂಕ್ ಅವು ಯಾನ ಉಳುಂತಿನೇ ಕೊಂಜಿ ಅಮ್ಮ ಗಾಡಿ ಹೋಪಿನ ರಿಕ್ಷಾ ಹೋಪಿನ ಅಕ್ಕ ನಕಲು ಬರ್ತದೆ ಏರ ಇಂಕ್ ಪಾಲದ ಕಸದ ಹಿಂದೂ ಪೂರ ಕೊಡ್ತೈತೆ ಅವು ಪೂರ ಪ್ರೀತಿ ಬಂದ್ಪೇನೆ ಅಂಚಿನ ಮಸ್ತ್ ಬಕ್ಕ ಒಂಜಿ ಬಸ್ತಾಕುಲ್ ದಿನೋಲ ಪೋನಾಗ ರಡ್ಡು ಶಾಲೆದ ಬಸ್ತಾ ದಿನೋಲ ಹಿಂಗೆ ನೀರು ಕೊಡ್ದು ಹೋಗ್ಪೇರು ಒಂಜಿ ಬಾಟ್ಲ್ ನೀರು ಕೊಡ್ದು ಹೋಗ್ಪೇರು ಬಕ್ಕ ಜೋಕುಲು ಬತ್ತದು ಜತ್ತದು ಬಸ್ತಾಕಲು ಮಲ್ಲ ಸಾಧನೆ ಅದಂಡ ಶಾಲೆ ಪೋಪಿನ ಜೋಕುಲ ಇನ್ನು ಒಬ್ಸರ್ವ್ ಅನ್ಪೇರು ಅಲ್ಲಿ ಪೋಪಿನ ಸ್ಕೂಲ್ ಬಸ್ತವ ಅಕ್ಕಳು ಉಂತಾದು ಹಿಂಗೆ ವಿಶ್ಮಂತ ಪೋತಿನಕ್ಲುಂಡು ಪೂ ಕೊಡ್ದು ಪೋತಿನಕ್ಲು ಇಲ್ಲೇರು ಬಕ್ಕ ಅಕ್ಕೂಲೆ ಇಂಚಿನ ಬೋರ್ಡ್ ಪತ್ತೊಂದು ಅಲ್ಪ ಸಾದಿರು ಪೋನಾಗ ಹಿಂಗೆ ತೊಜ್ಜಿ ಪಂದು ಹೋಗ್ಪೇರು ಇಲ್ಲಡಿ ಕ್ರಿಯೇಟ್ ಮಂತಿದ್ನ ಅವು ಪೂರ ದಾದ ಗೊತ್ತಂಡೆ ಅಟ್ಲೀಸ್ಟ್ ಜೋಕುಲ ದಾದನ ಒಂಜಿ ಬದಲಾಪಿನ ಪಡ ಅಟ್ಲೀಸ್ಟ್ ಇನ್ನು ಒಬ್ಸರ್ವ್ ಅನ್ಪೇರು ದಿನೋಲೆ ಏಮನತೆ ನಾನು ಒಂಜಿ ದಿನ ಉಂತ ತೂಲಿ ಇಂಕ್ ಒಂಜಿ ದಿನ ಇರಗೆ ಏಪಾಗ್ಲ ಜನಕ್ಲ ಮಂಡಿಡು ಒರಿಯುಜಿ ಜನಕ್ಲು ಅನ್ಪೇರು ಮ್ಯಾ ಮರಲತ್ತ ದಾಯ ಗುಂತು ಬಟ್ ದಾದ ಗೊತ್ತಂಡೆ ದಿನೋಲ ತೂಂದಿತ್ತೆ ಸತಿಗೆ ಇರಗೆ ದಾದನ ಒಂಜಿ ಇರಗೆ ತೂದು ಉಂಡತೆ ಅವು ಪ್ರಭಾವ ಬರ್ರೆ ಶುರು ಆಪು
ಉಂತು ದಿನದ ಬಗ್ಗೆ ದಕ್ಕುನತ್ತ ಬಗ್ಗೆ ಇಂದು ವಿಷಯ ಬೇತೆ ವಿಷಯ ಅದಪ್ಪು ಬಟ್ ಇರಗ ಡೈಲಿ ತುಯ್ಯರ್ನ ಇರಗವು ಇರಗ ಹಾಕಿಲ್ಲ ಕಾಪು ದಾದನ ಒರಿ ಉಂತುದೆ ಅವು ಎನ್ನ ಕರುಣೆ ಅದುಪ್ಪಡು ಎನ್ನ ಮಿತ್ತು ಪ್ರೀತಿ ಅದುಪ್ಪಡು ಅತನ ಮಿತ್ತು ಕಾಳಜಿ ಅದುಪ್ಪಡು ಎಂಚಿನ ಕಾಳ ಒಂಜಿ ಚಿರು ಎಲ್ಲ ಇಟ್ಟು ಬದಲಾಪಿರ ಮಣ್ಣು ಮತ್ತು ಮಸ್ತ್ ಜನ ಬತ್ತೆಂಡ ಪಂತೇರು ಇಜ್ಜೆ ಅಂಕುಲು ದುಂಬು ಯಾನೇ ದಕ್ಕದೆ ಸರ್ ಮುಲ್ಪ ಕಜಾವನು ಎಂಕೆ ನಾಚಿಗೆ ಆಪುನ್ ತೆಂಕಿನ ಅಂಚಿನ ಎತ್ತೋ ಜನ ಪಂತ ಬಂತೇರು ಎಂಕೆ ನಾಚಿಗೆ ಆಪುನ್ ಸರಿತಿ ಇರು ಈತ ಸಮಯ ಉಂತುದನಾಗ ಯಾನ್ ಮೂಲ ದಕ್ಕದೆ ಕಜ ಒಂದು ಬಂದು ಯಾನ್ ತೆಂಕ್ಲು ಗಾಡಿಗೆ ಬಂದಾಗ ಎಂಕ್ಲು ಕೊರಪಾನ್ ದುಂಬು ಎಂಕ್ಲು ಡ್ಯೂಟಿ ಪೋನ ಬೇಗ ಬಂದಾಗ ದಕ್ಕದು ಪೋಂದಿತ್ತ ನಾನು ಅವಳು ತಿನ್ನ ನಾಯಿ ಕೊನಪುಂಡು ಪನ್ಪಿನ ಎಟ್ಟು ಬಟ್ ಇದು ಎಂಕ್ಲು ಯಾನ್ ಪಂದಿತ್ತು ಒಂದು ಸರ್ತಿ ತಿಕ್ಕದೀಲಿ ಕೊನಪಿರಕ್ಲು ಗಾಡಿ ದಕ್ಕಲು ಅಂತ ಬಂದು ಇದು ಎಂಕ್ಲು ಕೊರೊಂದಿಲ್ಲ ಬಟ್ ಅವನ್ ಚೇಂಜಸ್ ಅಂಚಿನ ಎಲ್ಲೆಲ್ಲೇ ಚೇಂಜಸ್ ಇಚ್ಚಪ್ಪ ಖಂಡಿತ ಯಾಮಣತೆ ಇರು ಒಂತೆ ಜನ ತೂಯರ್ಲೆ ತೂದು ಕಲ್ಪನಾತೆ ಇರ್ನ ಇಲ್ಲದ ಕೈತಲ್ಲಿ ಈರು ಮೀನು ಕಜೊಂದು ಸರಿಗೆ ಅದು ಕೊರಂಡ ಆಟೋಮೆಟಿಕ್ಲಿ ಪಿರೊಂದು ತೂಪಿನಲ್ಲ ತೂಪೇರು ಹಾಲು ಸರಿ ಕೊರೊಂದಿಲ್ಲ ಅಲ್ಲಿ ಯಾನ ಸರಿ ಕೊರಡುತ್ತೆ ಅಂತ ಬಂದು ನಾವು ಪೂನಡು ತೂಯಿ ನಿಮ್ಮರಾಣಿ ಮೂರು ಪೂನಾಗ ಪೋನಾಗ ಅಲ್ಪದ ಬಾರಿ ಎಡ್ಡೆ ಸಿಸ್ಟಮ್ ಅಕ್ಕುಲೆ ಕಂತದ್ದು ಅಕ್ಕುಲಿ ವಿಂಗಡನೆ ಅಂತ ಅಕ್ಕುಲೆ ದೀದ್ಪೇರು ಪೂರೆಕ್ಲ ಪಾಡ್ದು ಬಿಡ್ಪೇರು ಖಾಲಿ ಗಾಡಿ ಬತ್ತು ಉಂತು ನಾಡು ಅಕ್ಕುಲಿಗೆ ಪಾಡ್ದು ಬಿಡ್ಪೇರು ಅವು ದಾಯಿಗೆ ಬಂದಾಗ ಅಕ್ಕಳು 30 ವರ್ಷದಿಂದ ಪ್ರಾಕ್ಟೀಸ್ ಮಂದೇರು ಅವೇನು ತೂತೇರು ಅಕ್ಕಲ ಜೋಕಲ ಬತ್ತದವೇನೇ ಪ್ರಾಕ್ಟೀಸ್ ಮಂದು ಅಭ್ಯಾಸನೇ ಅಂಚೆಂದು ಬಂದು ನಮ್ಮಲ್ಪ ಅಭ್ಯಾಸದಾದ ಆತನು ಪೂರ ಮಿಕ್ಸ್ಕಂತ ದಕ್ಕುನು ಬಂದು ಅಭ್ಯಾಸ ಆತನ ಅಕ್ಲಿ ಆ ದಕ್ಕುನತ್ತೆ ಬಗ್ಗೆ ಅಕ್ಕಲು ಅಂತಿದ್ದಾರೆ ಸೊ ಒಂದು ವ್ಯತ್ಯಾಸ ಒಪ್ಪನು ಅವು ಪ್ರಾಕ್ಟೀಸ್ ಬರೋಡು ಐತೆ ಪಿರೋಡು ಮಸ್ತ್ ಬೇಲೆ ಮನ್ಪೊಡುತ್ತೆ ಪಂಚಾಯತ್ ಇಂಗ್ಲದ 10 ಗ್ರಾಮ ಪಂಚಾಯತ್ ಎಂಕ್ಲು ಮಂತೊಂದಿಲ್ಲ ಅಂಚೆ ನಾವು ಮುಲ್ಪ ದಕ್ಷಿಣ ಕನ್ನಡ 253 ಏತ್ ಗ್ರಾಮ ಪಂಚಾಯತ್ ಉಂಡ ಇಟ್ಲ ಆ ವ್ಯವಸ್ಥೆಯಲ್ಲಿ ಬರೋಡು ಒಂಜೇಲಿತ್ತು ಅಪ್ಪಾಗ ಖಂಡಿತವಾದ ಕಾರ್ಪೊರೇಷನ್ಲ ಅವೇ ರೀತಿದ ವ್ಯವಸ್ಥೆಯಲ್ಲಿ ಬರೋಡು ಪ್ರತಿ ವಾರ್ಡ್ ತಂದು ಇಟ್ಲ ಖಾಲಿ ಮಾಹಿತಿ ಮಾತ್ರ ಕೋರ್ಪಿನತ್ತು ಅಯ್ನು ಸರಿ ಕಾರ್ಯರೂಪಲ ಕನ್ನಡು ಅಯ್ನು ನುಲ್ಲ ಮನ್ಪೊಡು ಫಾಲೋಪ್ಲ ಮನ್ಪೊಡು ಅಪ್ಪಾಗ ಮಾತ್ರ ಸರಿ ವರ ಪ್ರಾಕ್ಟೀಸ್ ಅನ್ನು ಬಕ್ಕಿರಿಕೆ ಮಂಡೇಚು ಖಂಡಿತ ನಮ್ಮ ನಾಗನ್ನೇ ಒಂಜಿ 10-14 ವರ್ಷ ದುಂಬು 14 ವರ್ಷ ನಮ್ಮ ಸೌದಿ ಬೇನೊಂದಿತ್ತೇರು ಸೌದಿದ ಅಲ್ತ ಇರಿಗ ಒಂಜಿ ನೀಟ್ನೆಸ್ ತೂದು ಮುಲ್ಪ ಅವಿನ ಕನೋಡು ಬಂದು ಆಲೋಚನೆ ಬತ್ತೀನಿ ಅತ್ತು ಬೇಜಾರಾದಿ ಇರ್ಬಂತೀನಿ ಸೌದಿದ ದಾದ ಪನ್ನಾಗ ಅಲ್ಪದ ಒಂಜಿ ಸಿಸ್ಟಮ್ ಜನಕ್ಲೆ ಖುಷಿ ದಾದ ಪಂಡ ಅಲ್ಪದ ನಿರ್ವಹಣೆ ಎಂಚಾಪನ್ ಬಂದು ನನಗೆ ಅಪ್ಪಗೆ ಗೊತ್ತೇ ಇಜ್ಜಿದೆ ಪನ್ನ ನಾನು ಕಜೋದ ಬಗ್ಗೆ ಐತ ಬಗ್ಗೆ ಮಂಡ್ಯಡೆ ಎಂಕ್ಲ ಯಾಲ ಪ್ಲಾಸ್ಟಿಕ್ ಯೂಸ್ ಮಾಡ್ತಂತೆ ಜಾಸ್ತಿ ದಪ್ಪ ನಂಗೆ ಗೊತ್ತಿಜ್ಜಿ ನಾನು ಸತ್ಯ ಬನ್ಪ ಎಂಕ್ಲ ಗೊತ್ತಿಜ್ಜಿ ಪ್ಲಾಸ್ಟಿಕ್ ಜಾಸ್ತಿ ಯೂಸ್ ಮಾಡಿ ಹಣ ಮಾತ್ರ ರಸ್ತೆಗೂ ಅಲ್ಪ ಜನಕ್ಕೂ ನಮ್ಮ ಕುಡ್ಲದಕ್ಲು ಓಲ ಸಾದಿ ಬರೇಟು ಅಲ್ಪ ದಕ್ಕೊಂದಿಜ್ಜಿ ಜನಕ್ಕಳು ಕಜಾವನು ಅಕುಲ್ದಾದ ಅಂತಾರೆ ಸೌದಿದಾಕ್ಲು ಅಲ್ಪ ಪೂರ ಅಲ್ಪ ಅಕ್ಲಿಗೆ ಡಸ್ಟ್ಬಿನ್ ಇತ್ತು ಡಸ್ಟ್ಬಿನ್ ದಕ್ಕೊಂತೀರಿ ಬಟ್ ಮಿಕ್ಸ್ ಅದೇ ದಕ್ಕೊಂದಿಲ್ಲೇರು ಬಟ್ ಅಲ್ಪದಾದ ಅಪ್ಪನ ನಾವಿನ ಕೊಂದು ಅಕ್ಕಲು ಮರುಭೂಮಿ ಇಡುವಲ್ಲ ಅನ್ನೋ ಜಾಗೆ ಉಂಟು ಬಟ್ ನಮ್ಮ ಮೂಲ ಮಿಕ್ಸ್ ಅನ್ನೋದಾದ ಪಚ್ಚನಡಿ ಏತ್ ಮಲ್ಲುಂಡು ಅಲ್ಪದ ಊರ್ದಾಕಲು ನರಮಾನ್ಯತೆ ನಮ್ಮದಾದ ಅನ್ಪ ಡಸ್ಟ್ಬಿನ್ ಇದು ಕೊರ್ಪು ಜೇರು ಅನ್ಪ ಡಸ್ಟ್ಬಿನ್ ಕೊರ್ನಾಗ ಎಂಚ ಕೊರ್ಪ ನಮ್ಮ ಪೂರ ಮಿಕ್ಸ್ ಅಂತ ಕೊರ್ಪ ಕಜಾವನ್ ಅಪಗದಾದ ಅಪ್ಪನ ಇನ್ನು ಪೂರ ಇಂಚಿಂದು ಅಪ್ಪನ ಯಾನ್ ಅಂಚಾಗ ಇಡೇ ಸೌದಿದೆ ಬಂದಾಗ ಎಂಗ್ಳೊಂಜಿ ಬೀದಿ ನಾಟಕ ಪೋದಿತ್ತೆ ಪ್ಲಾಸ್ಟಿಕ್ ಅವೇರ್ನೆಸ್ದ ಬಗ್ಗೆ ಅಂಚೆ ಬೀದಿ ನಾಟಕಕ್ಕೆ ಪೋನಾಗ ಬೀದಿ ನಾಟಕ ಫುಲ್ ಪ್ಲಾಸ್ಟಿಕ್ದ ಅವೇರ್ನೆಸ್ ಕೊರೊಂದಿತ್ತು ಅಪ್ಪಾಗ ಎಂಕ್ ಈ ಪ್ಲಾಸ್ಟಿಕ್ದ ಬಗ್ಗೆ ಬೀದಿ ನಾಟಕ ಮನ್ಪಡ ಎಂಕುಲ್ಲ ಒಂತೆ ಗೊತ್ತಾವಡತ್ತೆ ಪ್ಲಾಸ್ಟಿಕ್ದ ದಾದ ಐಟು ಪೂರ ಒಂಜೊಂಜಿ ವಿಷಯ ಬಂದಾಗ ಈ ಹಸುರದಲ್ತ ಒಂಜಿ ಒಂಜು ವಾನಿಂದು ಬಂದಿತ್ತೇರಿ ಆರ್ಲ ಬತ್ತಿತ್ತೇರಿ ಐಟೆ ಅಪ್ಪಾಗ ಆರು ಬತ್ತದ್ದು ಪ್ಲಾಸ್ಟಿಕ್ದ ಬಗ್ಗೆ ಇಂಚಿಂಚು ಅಪಾಯ ಪೂರ ಪನ್ನಾಗ ಸೊ ಈತು ಪೂರ ಉಂಡು ಕಜಾವ್ದ ಪೂರ ಅಂತ ಅಂಚ ಅದು ಪನ್ನಾಗ ಕೊರೋನಾ ಬತ್ತೇನೆ ಫಸ್ಟ್ ವೇ ಅಪ್ಪಾಗ ಯಾನ ಗಲ್ಫು ಪೋರಿ ಲೇಟ್ ಆದಾಗ ಇಂಚೆನೆ ಪಂಡೇರಿ ಎಂಕ್ಲೆಂಟ್ ಜಾಬ್ಗೆ ಯಾನ್ ಪಾರ ರೆಡಿ ಆಪಿನಿತ್ತೆ ಪೋಡು ಬಂದಿತ್ತೆ ಬರ್ಪಾರ ಎಂಕ್ಲೊಂದು ಒಂಜಿ ಎಡ್ಡೆ ಇನ್ನೊಂಜಿ ಆಸಕ್ತಿದ ಕ್ಷೇತ್ರ ಒಂಜಿ ದಾದನ ಪೋಯಿ ಬಂದು ಒಂಜಿ ಸಮಾಜ ಸೇವೆದ ನೆಕ್ಕನ್ ಅಂಚ ಬೊಕ್ಕ ಪೋತಿನೇ ಬೊಕ್ಕ ಪಿರ ತೂತಿಜೇನು ಇಂಕಲ ಮಸ್ತ್ ಸ್ಕೋಪ್ ತಿಕ್ಕನ ಇಟ್ಲು ಪಡ ಅವಕಾಶ ಕೊರಿಯರ್ ನೆಟ್ಟು ಹಸುರದಲ್ತ ನೆಟ್ಟು ಸೊ ಐದು ಬೊಕ್ಕ ಅದನ್ನು ಸ್ವಂತ ನೆಟ್ಟಿತ್ತೆ ಉಂತುಗ ಒಲ್ಲ ಅದನ್ನು ದಾದನ ಬದಲಾವಣೆ ಮನ್ಪರ ಪ್ರಯತ್ನ ಬರ್ಕ ಕಾಂಡವೇ ಹೊರರ ಬೇಜಾರ್ಲ ಆಪನ್ ಬುಡಿದಿ ಜೋಕ್ಲಿನ್ ಅಕ್ಲೊಂದು ಒಂತ ಕಿರಿಕಿರಿ ಮನ್ಪು ಕಿರಿಕಿರಿಂದತ್ತು ನಿಜವಾದ ಕುಟುಂಬದ ಒಂಜಿ ಮಸ್ತ್ ಇಂಕ್ ಹೆಮ್ಮೆ ಅಂದ ಆಪನ್ ದೇಪಂಡ ಬಾಕಿದ ಬುಡಿದಿನ ಅಕ್ಲು ಆತ ಪನ್ ಗೊತ್ತಿಜಿ ದೇಪನ್ನಾಗ ಈ ರೀತಿ ಪೋನಾಗ ಟೈಮ್ ಕೊರೋದಿನ ಪನ್ ನೆರ್ಪೇರು ಇಜ್ಜಿ ಆಲಿತ್ತೆ ಉಂತಿ ಜನ ಇಂಡಕ್ಕೇನು ಅಲ್ಲ ಇರ್ದ ನೀನು ಪೋತಿಜಾರು ಹುಷಾರಿಜ್ಜೇರಿಗೆ ಪೋಪರ ಇಂಚೆ ದಪನ ಅವೊಂಜಿ ಸಟ್ಟ ಅದು ಪೋತೇರು ಪ್ರಕೃತಿ ಬಡಿದಿನ ಪುದರ್ಲ ಅಂದು ಹಿಂಗೆ ಮಸ್ತ್ ಸಪೋರ್ಟ್ ಅದು ಇರ್ಬೇಕು ಇಲ್ಲಡ್ಲಾತೆ ಎನ್ನ ಫ್ಯಾಮಿಲಿ ಎನ್ನ ಅಮ್ಮ ಅದು ಪಡು ಆತನ ಎನ್ನ ಅಕ್ಕನಕ್ಲು ಅದು ಪಡು ಎನ್ನ ಅಣ್ಣೆ ಸತೀಶನ್ನೆ ಅದು ಪಡು ಮಕ್ಕಳು ಪೂರ ಎನ್ನ ಮೆಗ್ಗಿ ಮಕ್ಕಳು ಪೂರ ಎನ್ನ ಕುಟುಂಬನೇ ಒಂಜಿ ಒಟ್ಟದು ಸಪೋರ್ಟ್ ಮನ್ಪೇರು ಇಂಕ ಪೂರೆಕ್ಲ ಆಯ್ತು ಇಂಚಿನ ಅಂದಿತ್ತನಲ್ಲ ಸೊ ಒಂಜಿ ನಿಜವಾದೇನು ಹೆಮ್ಮೆ ಉಂಟು ಖುಷಿ ಖಂಡಿತ ಸರ್ ನಾಚಿಕೆ ಪಂಡಗಿತ್ತೆ ಇತ್ತೆಗ್ಲ ಹೊರರ ಆ ರೀತಿ ಫೀಲ್ ಆಪುಂದೇನು ಕೆಲವು ಜನ ಏನಂತ ತೂನಾಗ ಇಂಚಿನ ಕೈ ತೊಚ್ಪದು ಹೋಪೇರು ಇಂಚಿನೇ ಮರಲ್ಲ ಪಣ ಅಕ್ಲೆ ಆ್ಯಕ್ಷನ್ ಖಾಲಿ ಗಾಡಿ ಪೋನಾಗನೆ ಮ್ಯಾಗ್ ಮರಲಿಂದು ಬಂದು ಪನಂದಿ ಹೋಪೇರು ಅಪಗೊರ ಆಪುನ್ ದಾದ ಪಕ್ಕಡೆ ಅತನ ರಿಸಲ್ಟೇ ಬತ್ತಿಜಿನಲ್ಲ ಒಂದು ಆಪುನ್ ಬಟ್ ಒಂಜಿ ಅನ್ಪ ಇಂಕ ಐತ ಬಗ್ಗೆ ರಿಸಲ್ಟ್ದ ಬಗ್ಗೆ ಏನಾಯ್ತು ಯಾನು ಉಂತಿನಲ್ಪ ಕ್ಲೀನ್ ಆಡು ಬಂದು ಯಾನು ಎನ್ನುನತ್ತು ಯಾನು ಉಂತಿನ ಜಾಗಡೆ ಕ್ಲೀನ್ ಆಡುಂದತ್ತು ಅಟ್ಲೀಸ್ಟ್ ತೂಪಿನಕ್ಲಿಗೆ ದಾದ ವ್ಯರ್ಥ ಆತವಣ ಐತ ಬಗ್ಗೆ ಚರ್ಚೆ ಮನ್ಪಡು
ಆಗ ಉಂತಿದಿನ ಮರಲೆಂದು ಬಂದ ಇಲ್ಲಡ್ ಪೋದು ಪನಾಡು 4 ಜನ ಕುಲ್ದು ಪುನಃ ಪನ್ಪಿರ ಅಲ್ಲಿ ಪರಂಗಿ ಬಿಟ್ಟಿದೆ ಅಲ್ಲಿ ಉಂತುದೆ ಮರ ಆಗ ಮರಲೆಂದು ಪನಾಡ ಹಾಕಲಿ ಏರು ಉಂತುದಿನ ಆಯಪ್ಪ ಚರ್ಚೆ ಮನ್ಪೇರು ಶುರು ಹಾಕೊಂಡು ದಾಯಿಗೆ ಉಂತುದಿನ ಅದೇ ಕಜ ದಕ್ಕುರ್ಚಿಗ ಅಪ್ಪ ಕಜ ಉಲ ನಮ್ಮಲ್ಲಿ ದಕ್ಕುನ ಈ ರೀತಿ ಚರ್ಚೆನೇ ಬರೋಡು ಅವಾಗ ಪನ್ಪೇರು ಕಜ ಉಲ ಅಮ್ಮಲ್ಲಿ ದಕ್ಕುನ ಅಪ್ಪ ಗೈ ಏತರ ಒರಿ ಗೊತ್ತಿತ್ತಿನೇ ಪನ್ಪಿ ಅಂಚತ್ತು ಮರ ಗಾಡಿ ಬರ್ಪಣತ್ ಗಾಡಿ ಕೊರ್ಲಿ ಈ ಚರ್ಚೆಯಲ್ಲೂ ಸ್ಟಾರ್ಟ್ ಆವಡು ಆ ಚರ್ಚೆನೇ ಸ್ಟಾರ್ಟ್ ಆಯ್ತು ಇರೆಗೂ ಓಲ ಬದಲಾರ ಚಾನ್ಸಸ್ ನಿಕ್ಕುಲೆ ಚರ್ಚೆ ಅನ್ಪಲೆ ಎನ್ನ ವಿಷಯದ ಬಗ್ಗೆ ತೊಂದರೆಜಿ ಮರಲೊಂದು ಚರ್ಚೆ ಮನ್ಪಲೆ ಬಟ್ ಐಕೊಂಜಿ ಬಿವರ ಅಲ್ಪನೇ ಹಾಕ್ಲಿ ಗುತ್ತರತಿಕೊಂದು ಬರ್ಪಣ ಅಲ್ಪ ಅಂಚನೇ ಬದಲಾವಣೆ ಒಂದು ಬೋತಿನಿತ್ತೆ ಆಪುಂಡವು ಅವು ಖಂಡಿತ ಇಂಕು ವಿಶ್ವಾಸ ಸಮಾಜದ ಅಡ್ಡೆ ಬೇಲೆ ಬಲ್ತಿನಾಗ ಮಾತೆಲ್ಲ ಪ್ರಶಂಸೆ ಮನ್ಪುಜಿ ಇಜ್ಜಪ್ಪ ದಯಪನ್ನಾಗ ಅವೇ ಪಂಡತೆ ಕೆಲವು ಸರ್ತಿ ಇರೆಗೆ ಸುರುಕೀರೆಗೆ ಐತ ಬಗ್ಗೆ ಎಂದು ಉಪ್ಪುಜಿ ಬಟ್ ಇತ್ತಂತೂ ಕೆಲವು ಜನಕ್ಕೆ ತೂದೆಂಕ್ ರೆಸ್ಪೆಕ್ಟ್ ಕೊರ್ಪೇರು ಇಜ್ಜಿಂದ ಇಜ್ಜಿ ದಯಪನ್ನ ಕಜೋತೆ ಪನ್ಪೇರು ಕೆಲವು ಜನ ಕಜೋದಯ ಬರ್ತಿ ಅಂಚನೆ ಪನ್ಪಿರುತ್ತೆ ಎಂಕ್ಲ ಫ್ಯಾಮಿಲಿ ಮಲ್ಲೊಂದೈತೆ ಅಲ್ಲ ಕಜೋದಯ ಬರ್ತಿ ಎಂದು ಅನ್ಬೇಕು ಕುಸಲ್ಗೆ ಬಂದು ಉಪ್ಪೇರು ಎಂಕ್ ನಿಜವಲ್ಲ ಪ್ರೌಡ್ ಫೀಲ್ ಅಪ್ಪ ಮಾತೆಲ್ಲ ಕಜೋದ ಬಗ್ಗೆ ಅನ್ನಾಗೊಂದು ಅಪ್ಪ ಎಂಕ್ ನಿಜವಲ್ಲ ಪ್ರೌಡ್ ಫೀಲ್ ಎಂಕ ಕಜೋದ ಬಗ್ಗೆ ಗುರುತಿಸವಿರುತ್ತೆ ಅವ್ನು ಗುರುತಿಸೋಟಿಗೆಲ್ಲ ಒಂಜಿ ಖುಷಿಯಿಂದ ಉಪ್ಪು ಅಂದೈತೆ ಎಂಕ್ ಕಿಲೋಮೀಟರ್ ಇರ್ನಂತಂದ್ರೆ ಏನು ಕೆಲ್ಲಿ ಎಮ್ ಸಿಗೆ ಬರೋ ಪೋಪೆ ಎಮ್ ಸಿರು ಪೋನಾಗ ಅಲ್ಪ ಗುರುತಿಸವಿರು ಸರಿ ಇರು ಕಜೋದ ಅಂದಿಟ್ಟು ಅಲ್ಪ ಉಂತು ತೆರತೆ ಅಂತ ಒಂಜಿ ಖುಷಿ ಪುನ್ ಬತ್ತದು ಏರ್ಲ ಪಾತೆರ್ನಾಗ ಆ ರೀತಿದ ಅಂದಿಟ್ಟು ಪುರ ಕೆಲವರು ಬೇತೆ ಬೇತೆ ಕ್ಷೇತ್ರ ಮಾತು ಕಜೋದ ನೆಟ್ಟು ಈ ಸಮಾಜ ನಮ್ಮ ಏತಡ್ಡೆ ಬೇಲೆ ಮಲ್ತಿಂಡಲ್ಲ ಕೆಲವರಿನ ಮನಸ್ಥಿತಿ ರಡ್ಡು ಕೈ ಟಕಲ್ನ ಕಾರಣ ವೈಪುನಗಳು ಮಸ್ತ್ ಅನುಪ್ಪೇರು ಅಂಡ ಕೆಲವರಿನ ಮನಸ್ಥಿತಿ ಅಂತ చెప్పను ಬಂದಾಗ ಅವೇ ರಡ್ಡು ಕೈಟ್ ಬೆರಿಬೋಟು ನಂಚಿತನ ಪ್ರಯತ್ನ ಮನ್ಪೇರು ಖಂಡಿತ ಅಂಚ ಅದು ನಾಗನ್ನಗಲ ಮಲ್ತಿನ ಅಂಚಿತ್ತಿನ ಈ ನಿಸ್ವಾರ್ಥ ಸೇವೆಗೆ ವೇದಿಕೆ ಇಡ್ಲೆಪ್ಪದು ಕುಲ್ಲದ್ದಾಳ ಸನ್ಮಾನ ಅಂಚಿನದಾಳ ಮಂದೇರ ಮಸ್ತ್ ಕರೆಕ್ಟ್ ಇಂಚೆಲ್ಲ ಇದ್ದೇರು ಸನ್ಮಾನ ಪುರ ಮಂದೇರು ಬಟ್ ಸನ್ಮಾನದ ಒಂಜಿ ರೀತಿ ಮುಜುಗರ ಅಂತ ಒಂದು ಆಪುಂದು ದಯಪನ್ನಾಗ ಸರಿ ಅಕ್ಲ ಪ್ರೀತಿಗೆ ಎಪ್ಪಲ ಖುಷಿ ಎಪ್ಪುಂದು ಪಣ ಒಂಜಿ ಸನ್ಮಾನ ಮಂದೇರು ಒಂಜಿ ಗುರುತಿಸದಾರು ಒಂಜಿ ಏರೆಗ್ಲ ಸ್ಫೂರ್ತಿ ಬಟ್ ಯಾನ್ ಪನ್ಪಿನಿ ಯಾನ್ ಏರೆಗ್ಲ ಸ್ಫೂರ್ತಿ ಯಾರ ಬಲ್ಲಿ ವ್ಯಕ್ತಿ ಸ್ಫೂರ್ತಿಂದತ್ತು ಎನ್ನ ಕೆಲಸ ಎಪ್ಪಲು ಸ್ಫೂರ್ತಿ ಯಾರು ದಯಪನ್ನಾಗ ಒಂದು ದಾಯಗಿಂದು ಪನ್ಪಿನ ಬನ್ನಾಗ ಹೊರರ ಇಂಕಿ ನಾಚಿಗೆ ಪನ್ಪಿನ ದಯಪನ್ನಾಗ ಇರ್ಲೆಕ್ಕ ಬರಲಿ ನಮ್ಮ ಒಂಜಿ ಬುದ್ಧಿವಂತರ ಜಿಲ್ಲೆ ನಮ್ಮ ಬುದ್ಧಿವಂತರ ಜಿಲ್ಲೆಡ್ ನಮ್ಮ ರೋಡ್ ಸೈಡ್ ಕಜ ದಕ್ಕು ನಂಗೆ ನಿಜವಾದ ಎಜುಕೇಟೆಡ್ ನಮ್ಮ ದಕ್ಕೆರ ಬಲ್ಲಿ ಬಂದು ಗೊತ್ತುಂಟು ನಮ್ಮ ರೋಡ್ ಸೈಡ್ ವ್ಯವಸ್ಥೆ ಇತ್ತಿರ್ಲ ದಕ್ಕುನು ಹೋಗ್ಲಿತ್ತ ಕುಡ್ಲದ ನೆಟ್ಟು ದಕ್ಕುನು ಅಲ್ಪ ಯಾನ್ ಪೋದು ಬೋರ್ಡು ಪತ್ತು ಉಂತುನು ಒರಿ ನಮ್ಮ ಬೋರ್ಡು ಪತ್ತು ಉಂತುದು ಒರಿ ನಿಕ್ಲೇನು ಎಜುಕೇಟ್ ಮನ್ಪರೆಗೆ ಒರಿ ಬೋರ್ಡು ಪತ್ತು ಉಂತುನು ಅವೇನು ತೂದು ಹಾಕ್ಲಿ ಬದಲಾಪಿನಕ್ಕೋಸ್ಕರ ಜನಕ್ಕೂ ಸನ್ಮಾನ ಮನ್ಪುನು ಅಪ್ಪಗದ ನಮ್ಮ ಮೊನ್ನೆ ನಮ್ಮನ್ನು ಉಬ್ಬಿನತ ಇಂಚಿನ ಸ್ಥಿತಿ ಬರೋಡ ಯಾ ಪನ್ಪಿನಿ ನನ್ನೊಂಜಿ ನಾಗರಾಜ್ ನಿಕ್ಲು ಪುಟ್ಟಾಜರ್ ನವೇ ಮಲ್ಲ ಸನ್ಮಾನ ನನ್ನೊಂಜಿ ನಾಗರಾಜ್ ಇಂಚಿನ ಪುಟ್ಟೆರ ಬಲ್ಲಿ ದಪ್ಪನ ಇಂಚಿನ ನಾಗರಾಜ್ ನಕ್ಲು ಇಂಚಿನ ಗಾಡಿ ಬೋರ್ಡ್ ಪತ್ತು ಉಂತುದು ನಮ್ಮನ್ನು ಎಜುಕೇಟ್ ಮನ್ಪುನಂಚಿನ ಸ್ಥಿತಿಗೆ ನಮ್ಮ ಕನಪ ಅಂದು ಪಣ್ಣಾಂಡ ನಮ್ಮ ಸೋತುದಂದ ಐತೆ ಅರ್ಥ ಅಂದತೆ ಆ ವ್ಯವಸ್ಥೆ ನಮ್ಮ ಸೋತುದಂದ ಅರ್ಥ ಯಾಕೆ ನನ್ನೊಂಜಿ ನಾಗರಾಜ್ ಏ ಒರ್ಲಪ್ಪರ ಬಲ್ಲಿ ನನ್ನೊಂಜಿ ಮೆಟ್ಲು ಉಂತೆರ್ನ ಬಲ್ಲಿ ನಾಗರಾಜ್ ಅಂಚಿನ ಸ್ಥಿತಿ ನಮ್ಮ ಕಂತಂಡ ನಮ್ಮ ಸ್ವಚ್ಛ ಭಾರತ ಎಂಜಿನ ನಮ್ಮ ಸ್ವಚ್ಛ ಭಾರತದ ಎಂಜಿನ ಕನಸುಂಡ ಸ್ವಚ್ಛ ಭಾರತ ಆವಡಂಡ ಇಂಚ ಬೋರ್ಡ್ ಪತ್ತು ಉಂತುಲಕಂತಿನ ನಮ್ಮ ಪರಿಸ್ಥಿತಿ ನಮ್ಮ ಕನೆಯರ ಬಲ್ಲಿ ನಾನು ಅವೇ ಸನ್ಮಾನ ಆ ರೀತಿ ಬಂದಾಗ ಅವೇ ನಮ್ಮ ಹಿರ್ಮಾತ ನಾಗಣ್ಣನ ತೂತಾರೆ ನಮ್ಮ ರೋಡ್ ಸೈಡ್ ಬೋರ್ಡ್ ಪತ್ತು ತೂಲೆ ನನ್ನಲ್ಲ ತೂಪಿನಕ್ಲೆ ದಯಮಂತದ ವರ ನಾಗರಾಜನಡ ಪಾತೆರ್ಗ ವರ ಉಂತದ ಪಾತೆರ್ನ ಇಂಚಿತ ನಿಸ್ವಾರ್ಥ ಸೇವೆ ಮಲ್ಪನ ಚಿತ್ತನ ಅರೆಗ್ಲ ಬಾರಿ ಖುಷಿ ಆಪುಂಡು ಅದನ್ನ ಒಂದು ಮಲ್ತೊಂದುಲ್ಲೆ ಜನಕ್ಕೂ ದಾದನೆ ನಾನು ಅರೆಗೆ ಪುಗಾರ್ ನಂಚಿತನ ಅತನ ಪ್ರಚಾರದ ಭೂವಿ ಅಗತ್ಯ ಇಜ್ಜಿ ನಮ್ಮದ ಅಪ್ಪನ ಚಿತ್ತನ ನಿಮ್ಗೆ ಎಲ್ಲಿಯ ಕೃತಜ್ಞತ ಭಾವದ ಅದನ್ನು ತಿಳವೇನು ಸಂದಾಯ್ತ ಮಲ್ಪುಗ ನಾಗನ ಎಂಕ್ಲೆಗ್ಲ ಭಾರಿ ಖುಷಿ ಅಂಡು ನನ್ನಲ್ಲ ಪಾತೆರ ಪೋಂಡ ಮಸ್ತ್ ಉಂಡ ಜ್ಞಾನ ಅಂಡ್ ಈರೆ ಕಡೆ ಪನ್ಲಕ್ಕನೆ ಪಾತೆರ್ದು ಒಂದು ಜನಗಳು ಕಾರ್ಯರೂಪಾಗಿ ಬತ್ತನ ಮಾತ್ರ ಅಂಚ ಅದು ಇರ್ನೊಂಜಿ ಕಡೆಯತ ಪಾತೆರ ಈ ವ್ಯವಸ್ಥೆ ಆವಡಂಡ ಸರ್ಕಾರದ ಆದ ಕ್ರಮ ಉದ್ದೇತ ನೋಡತ್ತ ನಾನು ನಮ್ಮ ಸ್ಥಳೀಯ ಗ್ರಾಮ ಪಂಚಾಯತ್ ಆವಡ ಮಹಾನಗರ ಪಾಲಿಕೆ ಅದು ಖಂಡಿತ ಒಂಜಿ ನೆತ್ತ ಉಂತುನ ಉದ್ದೇಶಲಾತೆ ದಾದಂದ ಪನ್ನಾಗ ಜನಕ್ಕುಲು ಬದಲಾವಡು ಪನ್ಪಿನ ನಮ್ಮ ಏತ್ ಬಯಸೋನ ಆತೆ ವ್ಯವಸ್ಥೆಲ ಬದಲಾವಡು ವ್ಯವಸ್ಥೆಲ ಕನಾವಡು ಆಪುಂಡು ಪ್ರತಿ ಇಲ್ಲೆಲ್ಲರ್ಲ ಕಜೌಲು ದೆಪ್ಪುಲ ಕಂತಿನ ವ್ಯವಸ್ಥೆ ಆವಡು ಬೊಕ್ಕ ಆ ಕಜವು ಕರೆಕ್ಟಾದ ನಿರ್ವಹಣೆ ಆವಡು ಐಕೆ ಘಟಕಲು ಬೋಡು ಇತ ಪ್ರತಿ ನೀರು ಫಾರ್ ಎಕ್ಸಾಂಪಲ್ ಬೇತೆ ಬೇತೆ ಪಂಚಾಯತಲ್ಲಿ ನೀರ್ಮಾರ್ಗ ಪಂಚಾಯತ್ ಆವಡು ಬೇತೆ ಬೇತೆ ಕೆಲವು ಪಂಚಾಯತ್ಲೆಡು ಎಡ್ಡ ರೀತಿಯ ಘಟಕದ ವ್ಯವಸ್ಥೆ ಮಂದಿರ ಐಕೆ ಕಾಸಲ ಖರ್ಚು ಮಂದಿರ ಅಪಾಗ ಆ ಘಟಕಡು ಒಂಜಾತು ಊರ್ದನೇ ಪೊಂಜೋಲೈಟ್ ಬೇಲೆ ಮನ್ಪರ್ತಿ ಕೊಡು ಒಂಜಾತು ಜನಕ್ಕೆ ಬೇಲೆ ಆಪುಂಡು ಪೊಂಜೋಲೆ ಒಂಜಿ ಸ್ವಾವಲಂಬನೆ ಒಂದು ಆಪುಂಡು ಬೊಕ್ಕ ಕಜೋಲ ಪೂರ ಬತ್ತದಲ್ಪ ಸ್ಯಾಗ್ರಿಗೇಷನ್ ಅದು ಪೂರ ಆ ಪಜ್ಜಿ ಕಜೋ ಗೊಬ್ಬರ ಅದು ಬೊಕ್ಕ ಇರ್ನ ನುಂಗೆಲ್ ಕಜೋ ಪೂರ ಅಂದಕ್ಕೆ MRF ಸೆಂಟ್ರಿಗೆ ಪೂರ ಪೋಂಡ ಇರೆ ಕಜೋದ ಸಮಸ್ಯೆ ಇಜ್ಜಿ ದಾಲೆಜ್ಜಿ ಕಜೋಲ ಇರಿಗೊಂಜಿ ಆಸ್ತಿ ಲಕ ಅಯ್ಯ ನಮ್ಮ ಎಂಚ ನಮ್ಮ ದೀಪ ಐತಮಿತ್ತು ಅದು ಪುನ್ ಅಯ್ಯ ಒಟ್ಟಿಗೆ ಅದು ಒಟ್ಟಾರೆ ದಕ್ಕಂಡು ಅವು ಕಜವು ಅವೇನು ಕರೆಕ್ಟ್ ಅದು ನಾವು ಸರಿಯಾದ ಅಂತ ನಾವು ಆಸ್ತಿ ನಂಗೆ ಇಜಿನ ಮೀನಿ ನಮ್ಮ ನಾರ್ಮಲ್ ಲಕ್ಕನೆ ಆಗ ವೀಕ್ಲೆ ಬರ್ಚೆ ಕಜವ್ದಾಯ ಮಾರೆ ಕಜವ್ರದ್ದು ಕಡೆ ಅಂತ ಬಂದ್ಬರುತ್ತೆ ಸೊ ನಮ್ಮ ಪರಿಸ್ಥಿತಿ ಲಂಚನೆ ಅಪ್ಪು ನಮ್ಮ ಪರಿಸರ ಲಂಚನೆ ಅಪ್ಪು ನಮ್ಮ
ಬದಲಾಯಿಜಿನಾಂಡ ನಮ್ಮ ಈ ಪರಿಸರ ನಂಗೆ ಬದಲು ಮನ್ಪುಂಡೆ ನಮ್ಮ ತೂದುಪ್ಪ ಬೇತೆ ಬೇತೆ ಕಡೆ ಸುನಾಮಿ ಬರ್ಪಿನ ಉತ್ತರ ಕನ್ನಡ ಪ್ರವಾಹ ಬರ್ಪಿನ ಅಂಚಿನ ಬೇತೆ ಬೇತೆ ಸಮಸ್ಯೆಗಳು ಪೂರುಂಡು ನಾನು ಒಂತ ಸಮಯನಾಗ ನಮ್ಮನೆ ಪಚ್ಚನಾಡಿದ ಅಲ್ಪದ ಗುಡ್ಡೆ ಜರಿಂಡಲೆ ಅವು ಹತ್ರ ಅವೇ ಪರಿಸ್ಥಿತಿ ಇಲ್ಲ ಅಂಚಿನೆಂದು ಬರ್ತದೆ ನಮ್ಮ ಅಲ್ಪಲ ಬೇತೆ ಬೇತಿ ಪ್ರಕೃತಿ ವಿಕೋಪ ಖಂಡಿತವಾದ್ಲ ನಾನು ಒಂತ ಸಮಯ ಬರ್ಪು ನಮ್ಮ ಸೊ ಇತ್ತೆಗ್ಲ ಟೈಮ್ ಉಂಡು ನಮಗೆ ಅವಕಾಶ ಉಂಡು ಸೊ ಎಚ್ಚೆತ್ತಲೆ ದೈದಿದು ಕಜಾವದ ಬಗ್ಗೆ ತೆರಿಲೆ ಒವೋ ತೂಪ ನಮ್ಮ ಒಂತೆ ತೆರಿಲೆ ಅಟ್ಲೀಸ್ಟ್ ನಮ್ಮ ಮಲಮಲ್ಲ ಹತ್ತಿನಲ್ಲ ಒಂದು ಎಲ್ಲಿಯ ಕೆಲಸ ಅಂತಂದುಪ್ಪಗ ಪ್ಲಾಸ್ಟಿಕ್ನ ಬಳಸನಂತೆ ಕಮ್ಮಿ ಮನ್ಪುಲೆ ಇದನ್ನ ಬಳಸಿನ ಬೊಕ್ಕೋರ ಬಳಸಲೆ ಪ್ಲಾಸ್ಟಿಕ್ ಬದಲಾದ ಬೇತೆ ಈ ಕುಂಟುದ ಚೀಲನ್ ಪೂರ ಬಳಸಲೆ ತಾಲ ತೊಂದರೆ ಜನ ನಮ್ಮಂದತಿ ಸೊ ಇಂಚಿನ ಎಲ್ಲೆಲ್ಲ ಚೇಂಜಸ್ ಮನ್ಪುಲೆ ಮಲಮಲ್ಲ ಕ್ರಾಂತಿ ಮನ್ಪುಡು ಅಥವಾ ಎನ್ನಲಕ್ಕನೆ ಬತ್ತು ನಿಕ್ಲು ಉಂತುಲೆ ಇಜ್ಜಿ ಇಲ್ಲ ಪುನಃ ಒಂಜಿ ಇನ್ನು ಯೂಸ್ ಮನ್ಪುನ ಒಂಜಿ 10 ಪ್ಲಾಸ್ಟಿಕ್ ಒಂದು 3 ಪ್ಲಾಸ್ಟಿಕ್ ಕಮ್ಮಿ ಮಂತನಲ್ಲ ಇಂಗೆ ಖುಷಿ ಸೊ ಆತೆ ನಾನು ಇರೋ ಒಂಜಿ ಒಬ್ಸರ್ವ್ ಮಂತೆ ಗಾಡಿ ಇತ್ತೆ ತೂನಾಗ ನಾನು ಈ ದಾದ ಮನ್ಪೋರಪ್ಪ ಅಂದು ನಾನು ಒಬ್ಸರ್ವ್ ಮಂತಂತೆ ಇರು ಒಂಜಿ ಐನು ಒಂಜಿ ಪೇಪರ್ದು ಪ್ಲಾಸ್ಟಿಕ್ ದೆತ್ತಾರೆ ಇರು ದಕ್ವರ ಹತ್ತು ದೀಪರ ಬಟ್ ಹೆಂಗೆ ಖುಷಿಯಿಂದ ಅದನ್ನು ಇದು ದೆತ್ತಾರೆ ಹೆಂಗೆ ಕಾಡ್ದ ಉಲೆ ಹಿಡ್ದಿಯರು ಒಂದು ಬದಲಾವಣೆ ದಯಪನ್ನಾಗ ನೇನು ಒಂಜಿ ವೇಳೆ ಇರ್ನ ಇಲ್ಲಡು ತನ್ನ ಇರ್ನ ನನ್ನದ ಜೋಕುಲು ಏರನ ತುಯ್ಯಂಡ ಆ ಎಲ್ಲ ಗಾಡಿ ದೆಪ್ಪು ತೂಪಿರು ದಯಪನ ಎನ್ನ ಮಗಲು ಎನ್ನ ಮಗಿ ಈತ ಇಲ್ಲಿಯೇ ಜೋಕುಲು ಬಟ್ ಅಕ್ಕಳು ಓಲ ಕಜವಿತ್ತನ್ನು ದೆಪ್ಪಿರು ಅಕ್ಕಳು ಡಸ್ಟ್ಬಿನ್ ಪಡಿಯೋರು ದಯಪನ ಯಾನ್ ದೆತ್ತು ಪಾಡ ತೂಪೆ ಆ ತೂಪಿನ ಉಂಡತೆ ಅವು ಎಂಬಂಡತೆ ಸುರುಕು ನಮ್ಮನ್ನು ತೂದು ಕಲ್ಪನಾಕುಲು ಸೊ ಐಕ್ ಏಪಲ ಇಡೀ ದೇಶ ಬದಲಾವಡು ಅವು ಬದಲಾವಡು ಒಂದು ಬದಲಾವತ್ತು ಯಾನು ಬದಲಾವಣೆ ಮಾತ್ರ ಏನಂತ ತೂದು ಬೇತಕ್ಕಳು ಬದಲಾಪಿರು ಉಂಡ ಅದಕ್ಕೋಸ್ಕರ ಜನಕ್ಲ ಪನ್ಪಿನೀತೆ ಯಾನು ಬದಲಾಕ ನಾನು ಬದಲಾಗ್ತೇನೆ ಮತ್ತೆ ಬೊಕ್ಕದ ತೂಕದ ಅದ ಸೂಪರ್ ಬಹುಶಃ ನಾಗನ್ ನಾನು ಈ ಬೇಲೆಗೆ ಎಂಚ ಇಂಕುಲು ಥ್ಯಾಂಕ್ಸ್ ಪನ್ನೋಡು ಬಂದು ಗೊತ್ತಿಜ್ಜಿ ದೇವನಾಗ ಸನ್ಮಾನ ಮಲ್ಪುಡು ಹತ್ತನ ಕುಲ್ಲಾದ ಫ್ರೂಟ್ಸ್ ಕೊರಡು ಅವು ಕೊರಡು ಆತ್ಮಲ್ಲ ಚಾನಲ್ ಹತ್ತನಮ್ಮ ಆ ರಗಡ್ ಪಂಡೇರು ಸನ್ಮಾನ ಸ್ವೀಕಾರ ಮಲ್ಪುನ ಮಾತ ಇಂಚಿತ್ತಿನ ಬೆಲೆ ಮನ್ಪೆರ ಆರೆ ಬಲ್ಲಿ ಬಂದು ಆಂಡ ಎಂಕುಲೊಂಜಿ ಬಾರಿ ಮೋಕೆಟ್ ಕೊರ್ಪುನ ಚಿತ್ತಿನ ಒಂದು ಕೃತಜ್ಞತ ಭಾವ ದಯಪನ್ನಾಗ ಈರ್ ಮದಿನ ಚಿತ್ರ ನಿಸ್ವಾರ್ಥ ಸೇವೆಗೆ ತುಳು ಅಪ್ಪೆನ ಕೊಡಿದಾದನು ತುರು ನಾಗನ್ನ ಒಂದು ಇರ್ನ ಪುಗಿಯಲಿಗೆ ಸಂದ ಆಯ್ತು ಅವಳು ನಾಗನ್ನ ಥ್ಯಾಂಕ್ ಯು ಪ್ರೀತಿಗೆ ಅಂಚನೆ ಹಿಂಗೊಂದು ಇಲ್ಲಿಯ ನೆಂಪುದ ಕಾಣಿಕೆರೆಗೆ ಇಂದು ನಮ್ಮ ಬಜಾಲ್ದ ನಾಗಣ್ಣನ ಪ್ರಕೃತಿದ ಬಿತ್ತು ವಿಪ್ಪುನ ಚಿತ್ರ ಮೋಕೆ ಬಹುಶಃ ನಮ್ಮಲ್ಲ ತಪ್ಪು ಮಲ್ತುಪ್ಪ ಅವು ನಮ್ಮ ಒಣ್ಣ ಯಾನ್ಲ ಬತ್ತೆ ಇಟ್ಟು ಮಾತಾಡಲ್ಲ ಸಮಾಜ ಒಲನುಂಜಿ ಅವೇ ಯಾಕಂದ್ರೆ ನಾಗನ್ನೇ ಪನ್ಲಕನೆ ಒಂಜಿ 10 ಪ್ಲಾಸ್ಟಿಕ್ ದಕ್ಕುನೈತ ಬದಲು ಅವೇನು ವರ್ಮ ಕನಕ ಎನ್ಮ ಕನಕ ಏಳು ಕನಕ ಹೊರಾಣಿ ಒಂಜಿ ಕಂಡ್ರೆ ಆಪ್ಜಿನ ಖಂಡಿತ ಅದೇ ಅವೇ ಬಿಡ್ತೀನಿ ಅಂಚಿತ್ತು ಎಲ್ಲೆಲ್ಲಿ ಬದಲಾವಣೆ ನಮ್ಮ ಜೀವನ ನಮ್ಮ ಅನ್ಪುಗ ನಾಗನ್ನೇ ಪನ್ಲಕನೆ ದೇಶ ಬದಲಾವಣೆ ದುಂಬು ನಮ್ಮ ಬದಲ ಅಂಚಾದು ಭಾರತ ದೇಶದ ಪ್ರಧಾನಿ ನರೇಂದ್ರ ಮೋದಿಜಿನ ಬಾರಿ ಮಲ್ಲ ಕನ್ನಡದ ತೂಲೆ ಸ್ವಚ್ಛ ಭಾರತವನ್ನು ಚಿತ್ತಿನ ಆ ಕಲ್ಪನೆ ಕೇವಲ ಭಾಷಣಗೆ ಮಾತ್ರ ಸೀಮಿತವರೆ ಬಲ್ಲಿ ಸ್ವಚ್ಛ ಭಾರತವನ್ನು ಚಿತ್ತಿನ ಕಲ್ಪನೆ ನೀಡಿನ ಮಾತ ಭಾರತೀಯರು ಮಾತ್ರ ಕೈ ಜೋಡಿಸಂಡ ಬದಲಾವಣೆ ಕಂಡ ಸಾಧ್ಯ ಆಪುನು ಖಂಡಿತ ಅಂಚಾದೊಂದು ಬಜಾಲ್ದ ನಾಗಣ್ಣನ ಬಗ್ಗೆ ಬರೀ ಪುರ್ಲ ಕಂಡದ ಎಪಿಸೋಡ್ ನಿಂಗೆ ಮಾತೆಲ್ಲ ತುಯ್ಯಾರಿ ಒಲಾಂಡಲ ಬಜಾಲ್ದ ನಾಗಣ್ಣ ನೀವು ಮೋನೆ ತುಯ್ಯಾರ ದಿಕ್ಕನ್ನ ನಾಡುವರ ಲೆತ್ತು ಪಾತಿರ ನರೆಗ್ಲ ಬಾರಿ ಖುಷಿ ಆಪುನು ಅಂಚಾದು ದುಂಬು ದೆಗ್ಗಿಡ್ ನಮ್ಮ ಕುಡೋರ ಪಾತ್ರ ಕತೆ ಮಲ್ಪುಗ ಕೊಂಜಾತ್ ಜನಕುಲೇನು ಲೆತ್ತದು ಐತ ಒಟ್ಟಿಗೆ ಮಾತೆರೆಗ್ಲ ಕುಡೋರ ಬುಕ್ಕೋರ ಸಾವಿರ ಸೊಲ್ಮೆನ ಸಂದಾಯ್ತ ಮಂತದ್ದು ಒಂದು ನಮ್ಮ ತುಳುವೇರ್ನ ಚಾನಲ್ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು